ನಿತ್ಯ ಓಲುಳ್ಳೆಪ್ಪಲ್ಲ ಇಲ್ಲದ ಮುಟ್ಟದ ಬಾಕುಳ್ಳುಳ್ಳ ಅಂಚನೆ ಎಡ್ಡ ರೀತಿ ಪಿರಿ ಪಿರಿ ಬರ್ಸ ಬರೋದುಂಡು ಅಂಚನೆ ನೀನಿ ನಮ್ಮ ಊರಾಯಿನ ಬೆದ್ರಂಪಲಡೆ ಪೂರ ನರ್ತೊಂದು ಹೋದರ್ಕ ಬೆದ್ರಂಪಲದ ಐಕಾನಿಕ್ ಪ್ಲೇಸ್ ಉಂಡು ಒಂಜಿ ಪಲ್ಲ ಮಲ್ಲ ಪಲ್ಲ ಐಟಿದು ಫುಲ್ಲು ನೀರುಪ್ಪ ನೀರಿನ ಮಾತ್ರ ನೀಕ್ಲೆಗೆ ತೂಪ ಫ್ರೆಂಡ್ಸ್ ನಮ್ಮಿತ್ತೆ ಪೋಯಿ ಇತ್ತೆ ಜೋರು ಬರ್ಸ ಬರೋದುಂಡು ಆ ರೀತಿ ಬರ್ಸ ಬರೋದುಂಡು ಅಂಚನೆ ಇನಿ ನಮ್ಮೊಟ್ಟಿಗೆ ಏರುಳ್ಳೆರು ಪಂಡ ಎന്നെ ಮೆಗ್ಗಿಯೊಲ್ಲೆ ಕೋಡ ಬರ್ತಿರೆ ಪಂಡದ ಹಾಗೆ ಎಂಕೆ ಗೊತ್ತಿಜೆ ಬಯ್ಯ ನಾನು ಪೇ ಸ್ಟೇಟಸ್ ಪಾಡು ಪಂಡದ ಆಯನೇ ಮನ್ಪಿ ಅಂಚನೆ എനിക്ക് മറത്തോദിത്തിന് മുറ നെമ്പിത്തിന് സാറിയിട്ട് ಅಂಚನೆ ಯಪ್ಪಿ ಬರ್ತಾರೆ ಮುಗಿಂಡು ತೊಂದರೆ ಇನಿಯೇ ಕೊರ್ಕಾಯ ನಮ್ಮ ಇಲ್ಲಳು ಬರ್ತಾರೆ ಆಚರಣೆ ಕೂಡ ಮನ್ಪುಜ ಅಂಚನೆ ನಮ್ಮ ಇತ್ತೆ ಪೋಯಿ ಪಿದೈ ನರ್ದೋ ಒಂದು ಪೋಯಿ ನಮ್ಮ ಊರುಡು ಕೆಲವು ರೀತಿಯ ಯೂ ಪಾಯಿಂಟ್ ಊರು ಉಂಡು ಮಾತ ಆಂಡ ತೂಪೆ ಎಡ್ಡೆ ಬರ್ಸ ಬರೋದು ನಮ್ಮ ಇತ್ತೆ ಸೀದ ಪೋಯಿ ಫ್ರೆಂಡ್ಸ್ ಫ್ರಂಟ್ ಕ್ಯಾಮರಾ ಆನ್ ಮನ್ಪುಗ ಬಲೆ ಪೂರೆರ್ಲ ಬಲೆ ಏರು ಈ ಅದು ಇನೇ ವಿಡಿಯೋ ಅತ್ತ ನಮಸ್ಕಾರ ಅಣ್ಣ ಏರು ಪಚ್ಚು ಲಾಗರ್ ಆಯ್ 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 ನಮಸ್ಕಾರ ಅಣ್ಣ ನಮ್ಮ ಇತ್ತೆ ನಿಕ್ಲೆ ನಮಸ್ಕಾರ ಗಂಟೆ ಇದು 12 ಗಂಟೆ ಕರೆಕ್ಟ್ 12 ಗಂಟೆ ಅಂಡ್ ಅಂಚನೆ ನೆಕ್ಸ್ಟ್ ಲೈವ್ ನಮ್ಮ ಒಂದು ಚೇಂಜ್ ಅನ್ಪುಗ ಆಯ್ತಾ ಮಂಡ ಟೈಮ್ ಚೇಂಜ್ ಅನ್ಪುಗ ಬಯ್ಯದ ಬರ್ತುಗ ಮಾನ್ಪುಗ ಒಂದಿತ್ತೊಂಜಿ ಮಧ್ಯಾಹ್ನದ ಬರ್ತುಗ ಒಂಜಿ 4 ದಿನ ಅಂಡ್ ಅಂದ್ರೆ 2 ದಿನ ಸಾಧಾರಣ ಸರಿ ಅಂಡ್ ನಮ್ಮಿದ ಫ್ರಂಟ್ ಕ್ಯಾಮರಾ ಆನ್ ಅನ್ಪುಗ ಫ್ರೆಂಡ್ಸ್ ಹೋಯ್ ಕೋಡೆ ಬಿಡುಪಾಳೆ ಬರ್ಸ ಬರ್ಪುಂಡು ಕನ್ನಡಕ್ಕೆ ನೀನೇ ಅವ್ರೆ ಈಗ ಹೊರಡ್ಚಿಯ ನಿನ್ನ ನೋಡ್ಕೇರಿ ಓಡಿಯ ನಮ್ಮ ಪೊಯ್ ಫ್ರೆಂಡ್ ಪರ್ಸೆ ಧ್ವನಿಯಾ ಉಂಡು ಜೋಬುಡುಂಡು ಹಲೋ ಗೈಸ್ ನಮ್ಮ ನಡ್ತೋ ಅಂಚನೆ ಮಲ್ಲ ರೀತಿ ಈ ಪಾಯಿಂಟ್ ಇತ್ತಿನ ಪ್ಲೇಸ್ ಅಂತ ನಿಕ್ಲೆ ತೂಪವೆ 2 ಪ್ಲೇಸ್ ಉಂಟು ಇದು ಫಸ್ಟ್ ನಮ್ಮ ದೂರ ಪೋಯಿ ಪಂಡಂಡ ನಮ್ಮೂರು ಬೆದ್ರಂಪಾಲ ಎನ್ನೂರು ಗೋಳಿದಡ್ಕ ಅಂಡ ಇತ್ತೆ ಮೂಲು ಇಲ್ಲು ಕಟ್ಟದ ಕೊಲ್ಲುದಾನೆ ಅಂಚನೆ ನಮ್ಮದು ಬೆದ್ರಂಪಲದ ಒಂಜಿ ವ್ಯೂ ಪಾಯಿಂಟ್ ಉಂಟು ಬಾರಿ ಪೋರ್ಲದ ವ್ಯೂ ಪಾಯಿಂಟ್ ಬಂದ ಒಂಜಿ ಪಲ್ಲ ಬೆದ್ರಂಪಲ ಪಲ್ಲ ಬೆದ್ರಮಂಡದ ಆಯ್ತು ಅನ್ನೋದು ಗೊತ್ತುಜಿ ಅಂಡ್ ಪಲ್ಲ ಅಂಡ ಗೊತ್ತುಂಡು ಬೆದ್ರಂಪಲ್ಲ ಇನಿ ಬೊಲ್ಪು ಸುರತ್ತ ಆ ರೀತಿ ಬರ್ಸ ಕೊಡೆ ಇರಲು ಬರ್ಸ ಮಲ್ಲ ರೀತಿ ಬರ್ಸ ಇಜ್ಜಂಟ್ ಆಯನ್ನ ಪಚ್ಚು ಲಾಗರ್ ಆಯ್ ಪೂರೆಗ್ಲ ಶೇರ್ ಮನ್ಪ್ಲೆ ಮುಳು ಫುಲ್ಲು ಮರ ಇತ್ತೇನೆ ಇದೊಂಜಿ ಮರ ಇಜ್ಜೆ ಪೂರ ಕಡ್ತದೇರು ಅಂಚನೆ ಈ ಸೈಡ್ಲ ಮರ ಇತ್ತುಂಡು ಅಂಚನೆ ನಡ್ತೋಂದು ಪೋಯ್ ಫ್ರೆಂಡ್ಸ್ ಈ ಎದುರು ಏನು ಪಿರವು ಪಾಡೋಣಿಯಾ ಬ್ಯಾಗ್ ಪಿರವೋಣಿಯಾ ಓ ಈ ಪುಂಡಿ ವೈಪಾರ ಇಡಾರ ಬಿಡ್ಚಾ ಪುಂಡಿ ಎಂತೆಂತ ಏಯ್ ಈ ಮೊಬೈಲ್ ಎತ್ತುನ ಬಿಡ್ಚು ಈ ದಿಡು ಇದಿಡು ಮೊಬೈಲ್ ಆಯ್ ಪುಂಡಿ ಐಪವನು ಅಂದ್ರೆ ನಾನು ಇಲ್ಲಡಪ್ಪ ನೀಕೇನೋ ತಿಂಡಿ ಬರತ್ತ ಬಿಡ್ಚಾ ಸಾಲದ ಗ್ರೂಪ್ ಬರ್ಚಿ ಈ ಬಾರಿ ಓದು ಬಾ ಇತ್ತ ಗ್ರೂಪ್ ಡಬ್ಬ ಹೇಗೊಚ್ಚುನಾ ಬೇಕೋಯ್ ಅಂಚನೆ ನಮ್ಮ ಇತ್ತ ನರ್ತೊಂದು ಪೋಯಿ ಹೊರವರ ನಾವಿಲು ಬುರೋಪುಣ ಇನ್ನು ಒಂದು ತುಪ್ಪ ನಮ್ಮ ತುಲಿ ಅಂಚಿ ಹೋಣ ಒಂದು ಈ ಪಾಯಿಂಟ್ ಉಂಟು ದೇವಲೋಕ ಪನ್ಪೇರ ಆಯ್ಕೆ ಸುಮಾರು ಸತ್ತಿ ಪೋಯ ಅಳು ಹೊರವರ ಕಾಲೇಜಿದ ಮಿತ್ತು ಪೇರ ಬಿಡುಪು ಜರಿ ದನ ಅಳೆಯರು ಕಾಪುನಾಕ ಅಂತ ಉಳ್ಳೇರು ಒಂದು ನಮಗೆ ಬೋಡ್ಚಿ ಆಂಡ ಪೋಯಿ ಆ ಪುಡೆ ಸೈಡ್ ಪೂನಡ್ಕ ಅಂತ ಬರ್ಪುಂಡು ಈ ಸೈಡ್ ಇಂಚ ಪೋಂಡ ಮೆಡಿಕಲ್ ಕಾಲೇಜ್ ಊರ ಬರ್ಪುಂಡು ನಮ್ಮತ್ತೆ ಅಂಚ ಬರ್ಪುಂಡು ಪಣಕ ಗೊತ್ತು ಜೀವಲ ಪೋಯ್ ಫ್ರೆಂಡ್ಸ್ ರಡ್ಡ್ ಫ್ರೆಂಡ್ಸ್ನಕ್ಳುಳ್ಳೇರು ಏರು ಪಂಡದು ಗೊತ್ತು ಜೀವ ಆಯ್ ಮನ್ಪುಳೆ ಫ್ರೆಂಡ್ಸ್ ಅಂಚನೆ ನರ್ದೋಂದು ಪೋಯ್ ಅಂಚನೆ ಒಣ್ಣಾಯ್ ಅವ್ರ ಎದುರು ಯಾಣ ಒಂಥರದ್ದು ಎದುರು ಅಪ್ಪ ಬೋರ್ಚಿ ಅಂದ್ರೆ ಎಡ್ಡ ರೀತಿ ಬರ್ಸ ಬರೋದು ಪಿರಿಬಿರಿ ಈ ಬರ್ಸರ್ ನರ್ತೊಂದು ಪಾರ ಬಾರಿ ಪೊರ್ಲ ಉಂಟು ಫ್ರೆಂಡ್ಸ್ ಆಯ್ತಾ ನಾಲೆಜ್ಜ ಇದು ಫಸ್ಟಿಗೆ ನಮ್ಮ ದೂರ ಹೋಗೋಣ ಇಪ್ಪದು ಬೂಮರ ನೋಡ ಕ್ಯಾಶ್ ಓರಪ್ಪ ಇದು ನೋಡಪ್ಪ 16 ಮೂಜಿ ಅಣ್ಣನಾಕ್ಲು ಬತ್ತೇರು ಬ್ರೋ ನಾಕ್ಲು ಬತ್ತೇರು 4 ಬತ್ತೇರು ಏರ್ ಮಾಡೋದು ಗೊತ್ತುಜಿ ಅವ್ರ ಆಯ್ ಮಂತನ ಎಡ್ಡೆತ್ತಂಡು ಪೂರೆಗ್ಲ ಆಯ್ ನಮಗೆ 4 ಜನ ಬತ್ತಲ್ಲ ನಮ್ಗೆ ಮೈನತ್ತ ಇನ್ನಿಕ್ಲಿ ಬೋ ಅಂಚನೆ ಎಂಕ್ಲೆ ಗ್ರೌಂಡ್ ಇಜ್ಜಾನೆ ಕ್ರಿಕೆಟ್ಗೆ ಹೋಗ್ಯಾರ ಆ ಟೈಮ್ ಈ ಒಂಜಿ ಪೊಟ್ಟು ಗ್ರೌಂಡ್ ಹತ್ತು ಈಗ ಗೊಬ್ಬ ಇರ್ತೇನೆ ಈ ಗ್ರೌಂಡ್ ಅಂಚನೆ ನಮಗೆ ಲಾಣೆ ನಡ್ತೊಂದು ಪೊಯ್ ಆಯ್ ಅನ್ಪ್ಲೆ ಆಯ್ ಮನ್ಪ್ಲೆ ಲೈಕ್ ಪಾಡ್ಲೆ ಪೂರೆಲ್ಲ ಶೇರ್ ಮನ್ಪ್ಲೆ ಇದು ತುಳುಟು ಫಸ್ಟ್ ಟೈಮ್ ಅಂತ ತೋಜುಂಡು ಈ ರೀತಿ ಲೈವ್ ಮನ್ಪುಣೆ ಪಿದೆ ಬರ್ತದೆ ನರ್ತೊಂದು ಬೋದು ಜನ ಮೆಗ್ಗೆನಲ್ಲೇ ತೊನ್ನೆ ಜನ ಉರಿಯ ಬೋಪುಣೆ ಮೆಗ್ಗೆಲ್ಲ ಲೆತ್ತೊನ್ನೆ ಇಪ್ಪಾಡೆ ಇನ್ನು ರಜೆ ಅತ್ತ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ತೀರುವೈನ ದಿನ ಇನಿ ಎಂಚ ಆರ್ನ ಪುತರ ಮರ್ತೇನೆ ಅಚ್ಯುತಾನಂದನದ ಹಾಂ
ವಿ ಎಸ್ ಗೊತ್ತಲ್ಲ ವಿ ಎಸ್ ಅವು ಪೂರೆಗಳು ಗೊತ್ತುಪ್ಪುಚ್ಚಿ ಕೇರಳ ಹಾಂ ಊರಾಗ್ಲಿ ಇದ್ರು ಮೂಳೆ ಸುಮಾರು ನಡಪೇರುಂಟು ಆ ವ್ಯೂ ಪಾಯಿಂಟಿಗೆ ವಿ ಎಸ್ ಮೂಜಿ ಫ್ರೆಂಡ್ಸ್ನಟ್ಟು ಬತ್ತಿರು ಅರೆ ಆಯಣ್ಣ ಅಂಚನೆ ನಮಿತೆ ನರ್ತೊಂದು ಪೋಯಿ ಈ ಏರಿಯಾದ ಬುದರ ನಡು ಬೈಲು ತಿರ್ತ ಬೋಂಡ ಕುರಾಡ್ಕ ಅನ್ಪೇರು ಕುರಾಡ್ಕ ಅವು ಪೂನಾಡ್ಕ ಸೈಡ್ ಸೇರುಂಡು ಕುರಾಡ್ಕ ಅನ್ಪುಣ ಅವಳು ಮಂದಿರ ಪೂರ ಉಂಡು ಒಂಜಿ ಅಲ್ಲಿ ಎಲ್ಲಿಯ ತೀರ ಬಾರಿ ಪೋರ್ಲದ ಪ್ಲೇಸ್ ಒಂಜಿ ಕೊಸಿ ಉಂಟು ಅಂಚಿ ಒಂದೊಂದು ಸುದ್ದಿ ಎಲ್ಲ ದಿಕ್ಕು ಪೂನಾಡ್ಕ ಸುದ್ದಿ ಅನ್ಪೇರು ಇತ್ಯಾದ ಪುಣ್ಯ ಬಂದಾಗ ಹೋವ ಆಯಣ್ಣ ಪಚ್ಚು ಲೋಗರ್ ಆಯಣ್ಣ ಆಯ್ ಪಾತೆರ್ಲ ಎಂಚೊಲ್ಲರು ಎಂಚೊಲ್ಲರು ನಮ್ಮ ಇತ್ತೆ ಮೂಲೊಂಜಿ ಗುಡ್ಡೆಡೆ ಪೊಯ್ ಆಯ್ ಎಂಚೊಲ್ಲರು ಒನಸ್ಗಾತಜಿ ಒಲುಳ್ಳರು ರಜೆನೈನಿ ಕೆಲಸಕ್ಕೆ ಹೋತಾರ ಹಾಂ ಅವನ ಮೂಲೆ ಹೋಡು ಬಾರಿ ಇಂಬಿ ಮೂಲೆ ಹೋಗ್ಬಣೆ ಬುಂಡಿ ಆಯ್ಪೋಂದು ಅದಾ ಆಯೋಲೆ ಯಾರಿ ಬುಂಡಿ ಆಯ್ಪೋಣಿ ಹಾಂ ಆಯ್ವರ ಫೋನ್ ಅಂಪಿಗೆ ಮುಳೊಂಜಿ ಫ್ಲೈಡ್ದ ಕಂಪನಿ ಉಂಟು ಕಂಪನಿ ಉಂಡ ಮುಳ್ತು ಫ್ಲೈಡ್ದ ಪೀಸ್ ಮಂತು ಕೊಣಪ್ಪುಣ ಬೇತ ಕಂಪನಿಗೆ ಅಂಚನೆ ಮುಳೊಂಜಿ ಲಾರಿದ ಜನಟ ಪಾತ ಇರ್ತೆ ಐನ ವೀಡಿಯೋ ಬರ್ಪುಂಡು ಬೇಕನೆ ಜನ ಪಚ್ಚೆ ಉಂಟು ತುಲೆ ನಮ್ಮ ಮೂಳೆಯರ ಹೋದಾರ ಕಣ ಫಸ್ಟ್ ದೇವಲೋಕ ಆಯ್ತು ಫಸ್ಟ್ ಭೂಮರಿ ಆಯ್ತ ರೋಡಿ ಆಯಿ ಬೂರೆಗ್ಲ ಆಯಿ ಮನ್ಪ್ಲಿ ಏರ್ಲ ಬತ್ತಿಜೀರ ಜನ ದಾನೆ ಬತ್ತಿಜೀರಿ ಏರು ದಜ ಇದೇ ಬರ್ಸ ಬೋಡ ಐದಚ್ಚ ಬರ್ಸ ಒಪ್ಪಿರಲ್ಲಿ ಕಡಿಮೆ ಪಿರಿ ಬರ್ಸ ಈ ಪಿರಿ ಬರ್ಸ ಅನ್ನ ಖುಷಿಯಪ್ಪ ಅಪ್ಪೊಂದು ಚಾ ತಿಕ್ಕೊಡತ್ತ ಬಾರಿ ಬೊರ್ಲ ಬಿಡದ ಬರ್ಸವನ್ನ ಚಾ ತಿಕ್ಕೊಂಡು ಬಾರಿ ಬೊರ್ಲಪ್ಪ ಚಾ ಕಾಫಿ ಓಲಾಪು ಚಿಕ್ಕನ ಅಡ್ಡೆ ಎತ್ತುಂಡು ಐನು ಫ್ರೆಂಡ್ಸ್ನಾಗ್ಲಿ ಬತ್ತೇರು ಅವ್ರ ಆಯ್ ಮನ್ಪ್ಲೆ ಪೂರೇರ್ಲ ಪಾತೆರ್ಲೆ ಎಂಚೊಲ್ಲಾರು ಮತ್ತೆರ್ಲ ಈತ ಲಾಗ್ ಬಂಡ ಇಲ್ಲ ಇವು ಲಾಗ್ ಆಪುಜಿ ಅಂಚೆ ಮೂಲ ಕೆಲಸ ಒಂದುಂಡು ನಮ್ಮದು ಮೂಲ ಅರ್ಥೊಂದು ಪೋಯಿ ಇದಾನೆ ಉಂಡ ಮೂಲ ಚೂರು ಒಂದು ಉಂಡು ಆಯ್ತಾ.
ಪಾತನಮ್ಮ ಈತನ ಮರಳಿಡು ಹೋಗಿರೋ ಈತನ ಇದೇ ಉಂಟಾ ಹಾಂ ಹಾಯ್ ಫ್ರೆಂಡ್ಸ್ ಸಾರಿ ಮೈಕ್ ಆಫ್ ಆದಿತ್ತಂಡು ಈತುಂಡ ಧರ್ಮವು ಲೈವ್ ಹೋತನ ಅಂದರೆ ನಾನು ಅಲ್ಪ ಪಾತ್ರನ ಕೇಂಡಿಜತೆ ಓಲು ಶಾ ಯು ಪಾಯಿಂಟ್ ತೊಂದರ್ಚಿ ಹಾಯ್ ಫ್ರೆಂಡ್ಸ್ ಬಾರಿ ಪೊರಲದ ಬೆದರಂಪಳದ ಒಂಜಿ ಪಲ್ಲ ಸೂಪರ್ ಅದುಪ್ಪುಂಡು ಎದುರು ಒಂಜಿ ಅಂಗಡಿ ಉಂಡು ಅಂಗಡಿ ಒಂಜಿ ಜ್ಯೂಸ್ ಎತ್ತುಕೊಳ್ಳುದು ಪರದು ಬೆದರಂಪಲ್ಲ ಪಲ್ಲನು ತೂವೊಲಿ ಮಿತ್ತು ಪೋಂಡ ಪೆರಲ ರೂಟ್ ಫ್ರೆಂಡ್ಸ್ ದಾಯ್ತಾ ಓ ಅದು ದೆಪ್ಪು ಕೈಟ್ ದೆಪ್ಪು ಮಾರ ರೆಕ್ಕೆ ಯಾವಂದು ಜನ ಚ ಚೀಪೆಕತ್ತು ಕಿಂಗ್ ಫಿಶರ್ ಬಜ್ಜಿ ಪಾಪ ಎಂತ ಉಪೇರಲ್ಲಿ നായ പത്ത് തന്നെയാണോ നായ വെഞ്ചിരിക്കാണ് ഓ തിരുത്തരാവണേ താഞ്ച ನಮಿತ್ತೆ ದೇವಲೋಕ ಓಪನ್ ಬೋಡ ಪುಯ್ ಈ ಕಟ್ಟಂತಲ್ಲ ಇವು ಓಕೆ ಓಕೆ ಸರಿ ಅಮ್ಮೋ ಅಂಚನೆ ನಾಳೆ ಸುಮಾರು ನಡಪೇರುಂಟು ಫ್ರೆಂಡ್ಸ್ ಆ ಪ್ಲೇಸ್ പോയാರ ಅಂಚನೆ ನಮಿತ್ತೆ ಪೋಯಿ ಸೀದಾ ಪೋಯಿ ಒಂಜಿ ಪೂರೈಗ್ಲ ಶೇರ್ ಮಂತ್ ಉಳ್ಳೆಲ್ಲ ಇವನು ಅಂಚನೆ ಒಂತೆ ಹೊತ್ತಿಗೆ ಮೋನೆತು ಒಂದುಳ್ಳಿ ಬರ್ಸ ಬಿಡ್ತದೆ ಅವೇ ರೀತಿ ಪಿರಿ ಬರ್ಸ ಬರೋದುಂಡು ಅಂಚನೆ ನಮಗೆ ನಡ್ತೊಂದು ಪೋಯಿ ನಮ್ಮೈತೆ ಬೆದರಂಪಲ ಪಲ್ಲ ತುಯ್ಯಾರತ್ತ ಬಾರಿ ಪೊರ್ಲದ ಒಂಜಿ ಪಲ್ಲ ಅಂಚನೆ ಎದುರೊಂಜಿ ಅಂಗಡಿ ಉಂಟು ಎದುರೊಂಜಿ ಮಂದಿರ ಉಂಡು ಬಾರಿ ಪೊರ್ಲದ ಒಂಜಿ ಪಲ್ಲ ಆತಂಡು ಭಯಂಕರ ಅದು ಇಷ್ಟ ಅಂಡು ನಮಿತ್ತೆ ಮೂಲೊಂಜಿ ಶಾರ್ಟ್ ಕಟ್ ಉಂಡು ರೋಡ್ ನೋಡ್ಚಿ ಮೋದಿ ಈಸೋಕು ಪೂಜ ಅಂಚನೆ ಆಯ್ ಮನ್ಪ್ಲೆ ಒಂಜಿ ಫ್ರೆಂಡ್ಸ್ ಬತ್ತೇರು ಒಂಜಿ ಲೈಕ್ ಮಂತ್ ಬಿಡ್ಲೆ ಅಂಚನೆ ಲೈವ್ಗೂ ಶೇರ್ ಮನ್ಪ್ಲೆ ಲೈವ್ ಶೇರ್ ಮಂತ್ ಬುಳ್ಳೆ ಬಲೆನ್ನ ಕಮೆಂಟ್ ಮನ್ಪ್ಲೆ ತಾಯಿ ಇಂಚ ಕೋಟೆ ಬತ್ತನ ವನ್ನಂಡ ಅಪ್ಪ ಏನ ಮೋನೆ ಚೂರು ಬ್ರೈಟ್ ಅದು ತೋಜುಂಡು ಇದನ್ನ ಬ್ರೈಟ್ ಅದು ತೋಜು ಐಕ್ ಬುಕ್ಕ ಬೇತೆ ಐತೆ ಹೇಳತ್ತೆ ಇಂಚ ಇಂಚನೆ ಬರ್ಸ ಬರೋಣ ಅಪ್ಪ ಖುಷಿ ಅವನಿಗೆ ಫ್ರೆಂಡ್ಸ್ ನಿಕ್ಲ ಊರುಡು ಬರ್ಸ ಬರೋ ಇಂಚ ಉಂಟು ಮನೆಗೆ ದಿನೋಳ ಐನೇ ಬಗ್ಗೆ ಮಾತಾಡತ್ತೇನೆ ಬರ್ಸನೆ ಬೇಕಾ ಬೇತದ ಅಲ್ಲಿಜದು ಬರ್ಸನೆ ಅದ ಒಂಚ ನಮಿತ್ತೆ ಆ ರೂಟ್ ಪೋಣು ಬಂಡ ಕುರಾಡ್ಕ ರೂಟ್ ಅದು ಪೋಡು നടപ്പുക നിക്ക് നടപ്പേരതായിട്ടുണ്ട് എനിക്ക് നടപ്പേരതായിട്ടുണ്ട് നടപ്പേരതായിട്ടുണ്ട് വന്നെ ഇതാ നെറ്റ് കണക്റ്റാണ് പഠിക്കണം ವೈಫೈ ಕನೆಕ್ಟ್ ಆಯ್ ಫ್ರೆಂಡ್ಸ್ ಎಂಚೋಲ್ಲರು ಮಾತಿರಲ್ಲ ಅವರ ಪಲ್ಲೆಗೆ ಯಾರದ ಪಾತಿರ್ತೀರಿ ಕೊಡೆ ಬೇರೆ ಅರ್ನ ಪುದರ ಎಂಚ ಮಾರ್ತೀನಿ ಎಂಕಿ ನೀ ಪುತ್ತೂರುಗಾರ ಒಂತವ್ರು ತುಗುಳುದು ಪಾತಿರಿಯದು ಆಯ್ ಇಯ ಲೈಕೋರ್ನ ಇಯ ಲೈಕೋರ್ನ ಆಯ್ ನೀವು ಗೊತ್ತಿ ಆಪು ನರ್ತೊಂದು ಬಾರ ಇಪ್ಪೋ ಎಂಬರ್ಪ ಇಪ್ಪೋ ಮಾರ ಅವಳೆ ಕುರಾಡ್ಕಾದ ಪೋ ಕುರಾಡ್ಕಾಡು ಅವಳೆ ಓರ್ಚಿ ಅವಳೆ ದೂರ പോയിട്ട് കണ്ടതാ പറയിട്ട് ആയിട്ട് അലു പോപ്പണ ഇപ്പോൾ താനാ അത്യാനോ റൈറ്റ് വേണം నువ్వు అంకి బూర్నే నేను మెక్కి బూరు దించవంతనే అంత తోచుండు ಅಂಚನೆ ನಾವು ನೆಕ್ಸ್ಟ್ ಪ್ಲೇಸ್ ದೂರ ಹೋಗಿ ಪಂಡ ದೇವಲೋಕ ಊರಿಗೆ പോയി ಆ ಊರೋళ్ళు ఏమన్నా ಮುಳ್ತೊಂಜಿ 2-3-4 ಕಿಲೋಮೀಟರ್ ದೂರ ಉಂಟು ನಡ್ತದ ಮೇಲಾನೆ పోయి ಪಾತೆರ ಒಂದು పోయి ಅಂಜನೆ ಯಾರಲ್ಲ ವಿಡಿಯೋನ ಶೇರ್ ಮಂತ್ ಬಿಡ್ಲಿ ಯಾರಲ್ಲ
ಶಾರ್ ಬಂತು ಶಾರ್ ಬಂತುಂಡ ಒಂಜಿ ಖುಷಿ ಆಪುಂಡು ನಡುಪುಣೆ ನಡ್ತದೆ ಇದು ಬೆದ್ರಂಪಲ ಪಲ್ಲ ತುಯ್ಯಾರತ್ತ ಬಾರಿ ಪೊರ್ಲದ ಪ್ಲೇಸ್ ಪತ್ತಿನವರ ತೂವಳಿ ಪಲ್ಲನು ಪಲ್ಲ ಕೆಲವು ಏರಿಯಡ್ ಉಂಡು ಪಯ್ಯೋಲಿಕೆ ಏರಿಯ ಒಂದು ಉಂಡು ಪಲ್ಲ ನಮಿತ ನಡ್ತೋ ಒಂದು ಪೋಯಿ ಸುಮಾರು ಉಂಡು ಪಾಯರಾಣ ഒരു ഫ്രണ്ട് പത്തിര് ഒരു ആയി മനപ്പിള എന്നാ ഒന്ന് റുന്തുപ്പേ ആയി മനപ്പിളെ ആയി ആറ് പോയര് നമിത്ത് നടത്തൊന്ന് പോയി മെലാണ് നടത്തൊന്ന് പോയി ഫ്രണ്ട്സ് സുമാർ നടപ്പിയുണ്ടാണ് മുളോടെ പോടിയാ മൂളെ പോയാ അവളെ ಮೂಲ ಸುತ್ತ ಬರೋಣ ತಾಡೆ ಓರ್ಚ ಇದು ಮೂಲ ಎತ್ತುಚಾನ ಮತ್ತೆ ಅವಳೆ ಕೊಂಡ್ರ ಅದು ಒಂತೆ ದೂರ ಮಲ್ಲ ದೂರ ಇಜ್ಜದ ದೂರ ಕೆಲಸ ಅಂಚ ಮುಳೆ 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 പോയി ഇജ്ജനെ പോപ്പണ ഓടിച്ച് എഞ്ചവൻ ഇജ്ജനെ പോപ്പണ ഓടിച്ച് ഇത് പോടാ പോട്ടാ వాళ్ళు తాగుతుండు ఫోటో పేరాడు ఫోటో మూడు తెప్పారా పూజ ಅವನ ಫುಲ್ ನೈಸ್ ಅದು ಮುಗಲು ತಿರ್ತದ ಮೈಂದು ಇರದು ಮೈಂದು ಪೋಯ್ ಬನ್ಮೂಲೆ ದಾಯ್ತಾ ಒಂದು ಎರಡು ಸುತ್ತ ಓಳೆ ಆಡತ್ತನಾಗ ಓಡೆ ಬರೋಡದ ಅಂತ ಇಲ್ಲಡೆ പോയി ಬಲ್ಲ പോയി പോയി നമ്മ സുമാറ് നടപ്പിയറുണ്ട് ഫ്രണ്ട്സ് സുമാറ് പണ്ടട സുമാറ് നടപ്പിയറുണ്ട് ಆತೆ ವ್ಯತ್ಯಾಸ ಒಂದೇ ಲೆಕ್ಕ ಮುಂದು ಮೂಲೆ ಪೋಂಡ ಅವಳೆ ಬರೋಣ ಅವಳ ಮೂಲೆ ಪೋಂಡ ಅವಳು ಬರೋಣ ಹ್ಞೂ ಗೂಗಲ್ ಮ್ಯಾಪ್ ಓಣ ಅಂತ ಗೂಗಲ್ ചേച്ചിന് ഓപ്പൺ ആണ് ಹಾಂ പോയിട്ട് ആയിട്ട് തരുവാത്ത പറഞ്ഞു ജെമിനി മറ ಹಾಂ ಇದಾಯ್ತಾ ಓಪನ್ ಆಯ್ ಅಣ್ಣ ಆಯ್ ಅಣ್ಣ ಅವ್ರು ಆಯ್ ಮನ್ಪ್ಲಿ ಹಿಂಗೆ ಖುಷಿ ಆಗೋಣ ಆಯ್ ಮನ್ಪ್ಲಿ ಆಯ್ ಒಂಜಿ ಲೈಕ್ ಅವ್ರಲಿ ಆಯ್ ಪಚ್ಚುಳೋಗರು ಪೋಯರ ತೋಜುಂಡು ಅರೆ ಕೆಲಸ ಇತ್ತು ನಾನು ತೋಜುಂಡು ಅಂಚ ನಮ್ಮ ಎಡ್ಡೆ ಯೂ ಪಾಯಿಂಟ್ ಇತ್ತಿನ ಪ್ಲೇಸ್ಗೆ ನಮಗೆ ನಡ್ತೋ ಒಂದು ಪೋಯಿ ಆಡೆ ಸುಮಾರು ಸತಿ ಪೋಯ ಆಂಡಲ್ಲ ಸುಮಾರು ಸತಿ ಪೋತ ಎಣ್ಣೆಯಲ್ಲಿ ದುಂಬು ಇತ್ತೇನೆ ಅವಳು ತಿರ್ತಿ ಗಿಟ್ಟ ಇತ್ತೇನೆ ಸುಮಾರು ಎಣ್ಣೆ ಎಲ್ಲ 1.5 ಕಿಲೋಮೀಟರ್ ದೂರ ಇತ್ತೇನೆ ಅಂದೋಚ್ ಇದು ಹೌದೇನು ಮೋನೇಡು ಹಾಂ ಮೋನೇಡು പോയി എനിക്ക് ബാക്കുള്ളൂ പിന്നെ പോകാൻ വേണ്ടിയാണ്ട് ತರಕ್ಕೆ ಇರ್ಮುಡು ಮಾರ ನಾವು ಓಡೆ ಪೋಡು ಮಾರೆ ಸುಮಾರು ದೂರ ಉಂಟು 4-5 ಕಿಲೋಮೀಟರ್ ದೂರ ಉಂಟು ಬಣ್ಣ ಇದ್ದೀರ ಬಣ್ಣ ನರ್ತೇವರ ಹೊಡ್ಚ ನಮ್ಮ ತಪ್ಪು ಆಡೆ ಪೋದಿಲ್ಲ ಇವು ಕಟ್ಟಾನ್ಪುಗ ಅದ ದದ ಓ ಆ ಗುಡ್ಡೆ ಬರ್ತವನು ಮಾರ ಯಾನ್ ಬೂರ್ನೇ ಜಾಗೆ ಬರೋಡು ಸೈಕಲ್ ಹಿಡಿದು ಬೂರ್ನ ಅದ ಸುಮಾರು ದೂರ ಉಂಟು ನನ್ನ ನಡಪಿಯರ ಏರು ಅಶ್ವಥ್ ಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಅಂಚನೆ ಸುಮಾರು ನಡಪಿಯರುಂಡು ಒಂಜಿ 4 ಕಿಲೋಮೀಟರ್ ನಡಪಿಯರುಂಡು ಅವು ಮುಳ್ತೊಳೋ ತೋಜುಂಡು ಏನ್ಬೇಕು ಝೂಮ್ ಅಂತ ನಿಗ್ಲೆ ತೂಪವೆ ಫ್ರೆಂಡ್ಸ್ ಮೆಲಾಣಿ ನಡ್ತೊಂದು ಪೋಯಿ ಸುಮಾರು ದೂರ ಉಂಡು ಸುಮಾರು ದೂರ ಅಂಡ ಸುಮಾರು ನೀ ಬರ್ಸ ಜಾಸ್ತಿ ಉಂಡು ಪಿರಿ ಬರ್ಸ ಬರೋಂದುಂಡು ಅರೋ ಮರ ಕೊಯ್ಯೊಂದುಳ್ಳಿರು ಆಯಣ್ಣ ಆಯಿ ಎಂಚೊಳ್ಳರು ಮಾತಾರಲ್ಲ ಆಯಣ್ಣ ಆಯ್ ಈರೊಂದು ಲೈಕ್ ಓರ್ಲ ಎದ್ದೆತ್ತುಂಡು ಲೈಕ್ ಓರ್ಲೆಗೆ ಶೇರ್ ಮನ್ಪ್ಲೆಗೆ ನಂದೊಂಜಿ 3 ಗಂಟೆ ಉಂಟು ಉಪ್ಪುಲ್ಲ ಅಯ್ಯೋ ಇದು ಗಂಟೆ 12 ಒಂದು ಬತ್ತ ನಾವು ತೋಜುಂಟು 12 ಆಂಡೆ ನಮ್ಮ 12 ಗಂಟೆಗೆ ತಪ್ಪಿದ್ದಾಡ್ನೆ 12 ಆಂಡೆ ನಾನೊಂದು ಅರ್ಧ ಗಂಟೆ 3/4 ಗಂಟೆ ನಡಪಿರುಂಡು ಆ ಪ್ಲೇಸಿಗೆ
ಮೆಲಾಣ ನಡ್ತೊಂದು ಪೋಯಿ ತೀರ ಬಾರಿ ಪೊರಲುಂಡದ ಪಚ್ಚ ಪಚ್ಚ ಅದಿದ್ಗ ಅವು ಎಂಕಲ್ನ ಊರು ಅಂಚ ಅವು ಬರ್ಸವತ್ತನ ಅಂಚನದ ನಿಕ್ಲನ ಊರಲ್ಲಿ ಅಂಚನೆ ಆಕಲ್ನ ಊರು ಆಕಲೇ ಪೊರ್ಲು ದಾಯ್ದ ಬಲ ಯಾರು ಮರ ಪುಂಡಿ ಐಪನ ಬಲ ಇದು 4 കിലോമീറ്റർ ഉണ്ടോ ആത്തേ അത് നല്ലപ്പാന്ന് നമ്മൾ ഇനി തോട് തിക്കുന്നു എല്ലാ തോടും ഇതാ പോവൂ ബല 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 ബേക്ക ബല മാറ ഓ ഓ ഓ അതിന് എന്തോറോ റീസെൻ്ററോ പുതിറഞ്ചടി ആയാ സാറ്റലൈറ്റ് വാർത്തേ മാറ ಆಯಣ್ಣ ಆಯಿ ರೆಡ್ ಫ್ರೆಂಡ್ಸ್ನಾಗ ಬರ್ತೀರಿ ಆಯಣ್ಣ ರಾಯ್ ಮನ್ಪ್ಲೆ ನಡ್ಸೊಂದು ಬರೋ ಉದಾಸೀನ ನಮ್ಮದು ಅಂಚನೆ ಇನ್ನು ಆಯ್ ಬಂದು ರೆಡ್ ಎತ್ತರು ನೆಕ್ಸ್ಟ್ ಪ್ಲೇಸ್ ದಾಯ್ತ ಬಂದು ನಿಕ್ಲೆ ಬನ್ಲೆ ನಮ್ಮ ಲೈವ್ ಅನ್ಪುಗ ಫುಲ್ಲು ಲೈವ್ ಅನ್ಪುಗ ಆಯ್ ಬನ್ಲೆ ಆರು ಪೋಯರು ರಿಂಜ ಬರುತ್ತು ಉಂತುಜೇರು ಆರು ಪೋಯರು ಮೂಲೊಂಜಿ ಗುಳಿಗ ದೇವರ ಕಟ್ಟೆ ಉಂಟು ನಡು ಬೈಲು ಅಲ್ಲ ವಿಡಿಯೋ ಇದೆ ತೋಜ ಅವು 240 ಇರ್ತವೆ 1080 ಆಯಣ್ಣ ಆಯ್ ಮನ್ಪ್ಲೆ ಅಣ್ಣ ಪ್ಲೀಸ್ ಒಂಜಿ ಆಯ್ ಮನ್ಪ್ಲೆ ಹಿಂಗೆ ಆಯ್ ಮನ್ಪ್ಲ ಪಾತಿರಲಿ ಆಯ್ ಮಂತ್ ಒಂಜಿ ಪೂರೆಲ್ಲ ಶೇರ್ ಬಂದುಲ್ಲೆ ರಪ್ಪ ಇದು ಪೋಯ್ ಮರ ಮರ ರೌಂಡ್ ಹತ್ತು ಆಯ್ ಮನ್ಪ್ಲೆ ಅಣ್ಣ ಒಂಜಾಯಿ ಮಾತ್ರ ಖುಷಿ ಅವನಿಗೆ ಏರ್ಲ ಮಂತಿದ್ದೀರ ಇದು ಉಂಟಲ್ಲ ನಿಗ್ಲೇ ಬ್ಯೂಟಿಫುಲ್ అయిన ಪ್ಲೇಸ್ ತುಪ್ಪ ಬೆನ್ಕಟ್ಟು ಮಲ್ಲ 10 ಪೊರ್ಲುದ ಪ್ಲೇಸು ಎಂಚುಂಡು ಗೊತ್ತುಂಡ ಭಾರಿ ಪೊರ್ಲುಂಡು ಎಲ್ಲಿ ನಮ್ಮ ಅದು ಸುಮ್ಮನೆ ಅದು ಅಷ್ಟೇನು ಆಗಲಿಲ್ಲ ಮಾರಾಟಲ್ಲ ಉಂಟುಂಟು ಆಯಣ್ಣವ್ರ ಆಯ್ ಮನ್ಪ್ಲೆ ಅಣ್ಣ ಆಯ್ ಎಂಚೊಲ್ಲ ಆಯ್ ಮನ್ಪ್ಲೆ ಏತ್ತಾಯ್ತಾ ലൈവ് നമ്മളൊഞ്ചി തോടുണ്ട് വലിയ തോട് ആയിട്ടോറ മീൻ പത്തത് ആളരിക്ക് പിടിച്ച് അವು ಪೂರಾ ಬತ್ತದಪ್ಪ ಆ ಟೈಮ್ ಅದೇ ಆಯ್ ಮನ್ಪ್ಲೆ ಎಂಚೊಲ್ಲಾರು ನಡ್ತೊಂದು ಪೋಪ್ನೆ ಒಂಜಿ 3 ಕಿಲೋಮೀಟರ್ ಉಂಡು ದೂರ ಬರ್ಸೋ ಖುಷಿ ಅಪ್ಪ ನಡ್ತೊಂದು ಪಾಯರ ಅಂಡ ಆಟ ಸುಮಾರು ಸತಿ ಪೋತತ್ತ ಅವು ಉದಾಸೀನ ಅಪ್ಪನು ಪಾಯರ ಅದ ಫೋಟೋ ಏರ್ ಮೊಬೈಲ್ ಎನ್ನ ಲೈವ್ ಕಟ್ಟಾನ್ ಪೇರಿಚಾ ಮೂಜಿ ಫ್ರೆಂಡ್ಸ್ನಾಗ ಬರ್ತಾರೆ ಎನ್ನ ದಾದ ಇನ್ನಿತ್ತ ಲೈವ್ ಆಡೊಂದಿಲ್ಲ ಬುಕ್ಕ ಬೇಲೆ ಅಂಜ ಶಾರ್ಟ್ ಮೂವಿ ಶೂಟಿಂಗ್ ಅಂತ ಬಂದುಪ್ಪ ಬುಕ್ಕ ಕೂಡಿತ್ತಿನ ಬೇಲೆಗೆ ಊರ ಬಂದುಪ್ಪ ಅಂಜನೆ ಕೆಲಸ ಆಡೊಂದಿಲ್ಲ ಆತೆ ಬುಕ್ಕ ಲಚ್ ಹೋಗಿಶ್ ಗೌಡ ಈರ್ನಂತಾದ ಬೇಲೆ ಈರು ಆಯ್ತ ಬಂತಂದುಲ್ಲಾರು ಈರು ಹೋಲಾರುತ್ತೆ ಈರುದಾಯ್ತ ಬಂದಲ್ಲ ದಾಯ್ತ ಬೇರುವತ್ತು ನಾಯಿ ಮಾರೆ ಅಂಜನೆ ಮುರಾಣಿ ನಾನು ತೂಪ ಬನ್ನಿಕ್ಲೆ ಆನ್ಲ ಫ್ರೆಂಡ್ಲ ಅದೇ ಆನ್ಲ ಮೆಗ್ಗೆಲ್ಲ ಬೈಕಿಡ ಬಣ್ಣಗ ಮುಳು ಮೊಳ್ಳ ಬೇರು ಮರಪಟ್ಟಿ ಅನ್ಬಿಟ್ಟ ತಮ್ಮಲ್ಲಿ 2 ಮರಪಟ್ಟಿ ಅನ್ಪೇರು ಇಂಜಿನಿಯರಿಂಗ್ ಓಳು ಪುತ್ತೂರುಡ ಎರಡನೇ ಊರೋಳು ಪಾತೆರನ ಖುಷಿ ಆಗ್ಬಿಡು ಪಾತೆರ ಒಂದು ಬಾರ ಬರೀ ಪೊರ್ಲು ಆಗ್ಬಿಡು ಪಾತೆರಲ್ಲಣ್ಣ ಇಂಜಿನಿಯರಿಂಗ್ ಓಲಣ್ಣ ಪಲ್ಲೆ ಒಣಸಾರಾತ 12 ಆತ ಅಬೋ ಇಂಜಿನಿಯರಿಂಗ್ ಯಾರು ಪೋಯಾರ ಹೋರು ಚೆನ್ನ ಇರಲ್ಲ ಇಕ್ಕಬಾರ್ದು ಬೋಲೆ ಹೋಗಿಶ್ ಗೌಡ ಅಣ್ಣ ಹೋಗಿಶ್ ಅಣ್ಣ ಪಾತೇರು ಜರಿ ಮೋನೆ ಪಡನ್ ಪಡ ಅಂಚನೆ ನಾವು ನಡ್ತೊಂದು ಪೋಯಿ ಸುಮಾರು ಚಡವು ಬರ್ತಿರುಂಟು ಒಂದು ಮಾತ್ರ ಆಯ್ತು ನಾನೆಲ್ಲ ಉಂಟು ತುಪ್ಪವನಿಗ್ಲಿ ಇನ್ನೇರ್ಲಜ್ಜಿ ಮುಳ್ಳು ತೋಜುಂಟು ಮ್ಯೂಸಿಕ್ ರೋಡ್ಚೆ
ಓ ಹೋಗಿ ಸಣ್ಣ ಆಯಿ ಗಮ್ಮತ್ತುള്ള സൈനികർ മിക്കിളി ആയി അണ്ണ അപ്പോൾ ബച്ചുണ്ട് ഇതാ ആയി അണ്ണ ആയി പാത്രല്ലേ പോടിച്ച് ഫ്രീത്തന ആയി മൺപിള്ളേ ഇജ്ജനെ പോ ഏറിന കളസ മൺപിള്ളേ ഇതാ ഓ ഇതാ ಮನಿ ಪೊರ್ಚಿ ಮಾರ ನೀನು ದಾಯ್ತ ಕಿರಿಗಿರಿ ಇಡಿಟ್ಟು ಮನೆ ಕುಲ್ಲು ಬಾರಿ ಮಲ್ಲ ನೀವು ಗ್ರೂಪು ಆಯಿ ಅದೇ ಪೆಟ್ಟೆ ಇದೆ ಗ್ರೂಪು ಮನೆ ಕುಲ್ಲ ಅವೆಲ್ಲ ಎಲ್ಲ ರಜೆನಾ ಏನ ಹಾಂ ಮನಿ ಪೊಡ್ಸಿ ಅಂಚನೆ ಒಂಜಿ 2-3 ಕಿಲೋಮೀಟರ್ ಬಾಕಿ ನಡಪ್ಯಾರ ಫುಲ್ಲು ಚಟಾವು ಫ್ರೆಂಡ್ಸ್ ಎಲ್ಲ ನಡ್ತೊಂದು ಪೋಯಿ ಬಣ್ಣಗಾಯ್ತಲ್ಲ ತಿನ್ಕ ಬಣ್ಣ ಅಂಚನೆ ಹೋಗಿ ಸಣ್ಣ ಪೋಯರ ಆಯ್ ಬಂಡದು ಪೋಯರಾರು ಅರೆ ಆಯ್ತಾ ಬೇಲೆ ಎತ್ತನ ತೋಜು ಅಂಚನೆ ಮೂರೊಂಜಿ ಮಸೀದಿ ಉಂಡು ನಡುಬೈಲು ಮಸೀದಿ ಸುಮಾರು ನಡಪ್ಯಾರುಂಡು ಇಂಚೆ ನರ್ತು ಹೋಗ್ನ ವೀಡಿಯೋ ಬೋಂಡ ಅವಳ ಲೈವ್ ಬೋಂಡ ನಿಕ್ಲು ಹಾಂ ಅವನು ಹಾಸ್ಪಿಟಲ್ ಅದ ಹಾಂ ಅವನಿನ್ನ ಸೈಪಣ ಓ ಬಸ್ಸು ಸುಮಾರು ಇಲ್ಲ ನಾಯಿ ಅವಳು ಓಡಿ ಅವನು ಒಂದಿನ ಪೇರಲಾಡಿ ಇರಲಿದ ಬರ್ತು ಮಿಡ್ ನೈಟ್ ಮೆಗ್ಗೆ ನಾಯಿಗೆ ಕಲ್ಲಾಡ್ಕದೆ ಆ ನಾಯಿ ನನ್ನ ಬೇರೆ ಹತ್ತಾನೆ ಗಾಡಿ ಹತ್ತಾನೆ ಸೈಡ್ಗೆ ಒಳ ಹಾಯ್ ಬೋಡಿಸಿ ಬಲ ಹೋ ತೂ ಬಿಡವು ಏರು ಮಲ್ಲ ಯೋಗೀಶನ್ನ ಆರು ಪೋಯರು ಇತ್ತು ನಮ್ಮ ಯಾರೋ ಒಳ್ಳೆಯರು ഞാൻ ഉള്ളേര് ഈ ഫ്രണ്ട് ഉള്ളേര് റായ്മൺപ്ലി പാച്ചരൊന്ന് പോയി ഉണ്ട് സുമാർ നടപ്പേരുണ്ട് ಅಂಚನೆ ನಡುಬಳ್ಳಿ ನಡ್ತೊಂದು ಬಣ್ಣ ಮುಳಿഞ്ഞ് ಮಸೀದಿ ಇದ್ಕೊಂಡು ಮಸೀದಿ ಅಂಚನೆ ನಮ್ಮ ನಡ್ತೊಂದು ಪೋಯಿ ಯೋಗೀಶಣ್ಣ ಆಯ್ ಮಾತ್ರ ಅಂದ ಪಾತಿರಲಿ ಎಂಚುಳ್ಳಾರೆ ಇನ್ನು ರಜೆನ ಕಾಲೇಜಿಗೆ ಬರ್ತಾರ ದೂರಲ್ಲೇ ಮೂಲೊಂಜಿ ಪ್ಲೇಸ್ ಉಂಡು ಎಡ್ಡ ಪ್ಲೇಸ್ ದೇವಲ ಕಮನ್ಪೇರು ಬಾರಿ ಪೊರ್ಲು ಹೋಗ್ತೀಯ ಆಡೆ ನಡ್ತೊಂದು ಪೋಪಣೆ ಇಲ್ಲ ತೂಪ ಕಾಣ್ತದೆ ಪಕ್ಕಡೆ ಅಂಜೆ ನಡ್ಕೊಂಡು ಹೋಗ್ಪಣೆ ದಾಯ್ತಾ ರಜೆ ಮಾಡ್ತೇನೆ ಅಂತ ರಜೆ ಮಾಡ್ತೇನೆ ದಾಯಿ ರಜೆ ಅಪ್ಪೋ ರಜೆ ಮಾಡ್ತೇನೆ ಹೋಗಿಶನ್ನೆ ರಜೆ ಮಾಡ್ ಒಣಸಾಂಡ 12:30 ಒಣಸಾಂಡ ದಾಯ್ತು ಗಮ್ಮತ್ ಜಾಯ್ನಿ ಎನ್ನ കോളേജ് അത് 1.5 വർഷം 2 വർഷമായിട്ട് ಅಬ್ಬೋ ಭಯಂಕರ ಬೇಕಾರ್ದು ಏತ್ ನಡ್ತ നമ്മൾ ಸುಮಾರುಂಡು ದೂರ ಇದು ನಮ್ಮ ಕುರಾಡಕಾಗೆ ಎತ್ತಿಯ ಡಿಪ್ಲೊಮಾ ಇಂಜಿನಿಯರಿಂಗ್ ಆಟೋಮೊಬೈಲ್ ಪಾತೆ ಪೋಡ್ಜಿ ವಿಡಿಯೋ ಶೇರ್ ಮಂದು ಬಿಡ್ಲ ಒಂಜಿ ಗ್ರೂಪು ನಿಕ್ಲಿ ತೆಡ್ಡ ಹತ್ತು ಪೊರ್ಲದ ಒಂಜಿ ಯೂ ಪಾಯಿಂಟ್ ತುಪಾಪೆ ಅವಳ ಲೈವ್ ಇಟ್ಟು ತುಪಾಪೆ ಅದು ಪೊರ್ಲುಪುನ ಗೊತ್ತುಜಿ ಕ್ಲೌಡ್ ಉಂಟು ಭಯಂಕರ ಅಂಚ ಅಯ್ಯಪಡೆ ಉಂಟದ ಐನಿಗೆ ಪಾಯಿಂಟ್ ತುಪ್ಪ ಅಲ್ಲೂ ಅವನಕ್ಕೆ ಜಪ್ತಿ ಆತನ ಆ ಬಿಲ್ಡಿಂಗ್ ಅವನು ಇಂಜಿನಿಯರಿಂಗ್ ಕಾಲೇಜ್ ಅದು ಜಪ್ತಿ ಆತನ ಅಲ್ಲೊಂಜಿ ಕಾಪುನ ಫ್ಲಿಪ್ಪೇರು ನಾನು ಈ ಪಡೆ ಒಂದು ವ್ಯೂ ಪಾಯಿಂಟ್ ಉಂಟು ಬಾರಿ ಪೊರ್ಲು ನಮ್ಮ ಹೆಣ್ಣೆ ಎಲ್ಲ ದುಂಬಿತ್ತಾನೆ ಅವಳು ತಿರ್ತಿತ್ತಾನೆ ಅಂಚ ಇದು ಅಡ್ವೆಂಚರ್ ಉಂಟು ಭಯಂಕರ ಅಡ್ವೆಂಚರ್ ಉಂಟು ಆರು പോയര് ആരെ തിരുത്തി യൂട്യൂബിൽ ബേത്തായിട്ടാണ് തോന്നുന്നു അത് തിരുത്തി അമ്മോ നടത്തൊന്ന് പോയി ബലാനി
ഇത് നമ്മൾ നാളെ പുണയത്തെ ടൈമാണ് 39 നിമിഷം 35 സെക്കൻഡിലാണ്. അയ്യോ അയ്യോ അണേത്ത് നടപ്പിയവരുണ്ട് നമ്മൾ തിരുക്കുകയില്ലടെ. ഓ ಅಂಚ ಅಂದ ಏರ್ ಬನ್ನಿ ಅಂಚನೆ ಹಾಂ ನೀವು ಬ್ಯೂಟಿಫುಲ್ ಆಯ್ತು ಪ್ಲೇಸ್. ಆ ಪ್ಲೇಸ್ ನೀವು ತೂವಾರ ಭಾರಿ ಬೊರ್ಲುಪುಂಡು ಹೊರ ಬತ್ತು ತೂವಲಿ ಅಂಚನೆ ಪ್ಲೇಸ್ ನಮ್ಮನೋಡು ಅಂಚನೆ ಪ್ಲೇಸ್ ಮಲ್ಲ ಇಜ್ಜಿ ಮೂಳಿಂಚ ಬಂಡು ಕ್ರೆಷರ್ ತಿಕ್ಕೊಂಡು ಜಲ್ಲಿದ ഇവിടെ ഇട്ട് കൊണ്ട് ಆಯಣ್ಣ షేర్ మంతుల్లే వీడియోను రప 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 తెలిపడం వస్తాను. షేర్ వన్ ప్లే రప రప షేర్ వన్ ప్లే ఇలా ಬ್ಯೂಟಿಫುಲ್ ಆಗಿ ಪ್ಲೇಸ್ ತೂಪವೇನಿಲ್ಲ ಭಾರಿ ಬರ್ತದೆ. ಒಂಜಿ ಪ್ಲೇಸ್ ತೂಪದ ಉಂಟು ಆ ಪ್ಲೇಸ್ ಬಂದ ಬೆದ್ರಂಪಲ ಪಲ್ಲ ಅವಳ ಒಂದು ಬ್ಯೂಟಿಫುಲ್ ಆಗಿ ಪ್ಲೇಸ್ ಅಲ್ಲ ಕ್ಲೌಡ್ ಬಣ್ಣ ವರ್ಷಗಳ ಬರ್ಸರ ನೀರಿಂದು ಅಂದರೆ ನೀರು ದಿಂಜಿನ ಎಡ್ಡೆ ಉಂಡು ಅವಂದು ನಡು ಬಯಲಿದ ఒక మూడు జోడుದ కంపెనీ ఉండంత చూడండి ఎదుకు కరెక్ట్ వస్తుంది. ఆయన్న రెడ్ ఫ్రెండ్స్ నగలు ఆయన్న మూజీ ఫ్రెండ్స్ నగలు షేర్ మంప్లే రప రప షేర్ ಮಂಪ್ಲೆ ರಪ ಕಾಮೆಂಟ್ ಲೈಕ್ ಪೂರ ಶೇರ್ ಮಂಪ್ಲೆ ತುಳುನಾಡದ ಪೇಜಿಗೆ ಪೂರ ಶೇರ್ ಮಂಪ್ಲೆ ಕೊಡ ತುಳುನಾಡದ ಲಾಗರ್ ನಾರು ಬತ್ತಿತ್ತೇರಿ ಅರೆ ಎನಿ ತೋಜು ನೆಕ್ಲೆ ಬ್ಯೂಟಿಫುಲ್ ಆಗಿ ಪ್ಲೇಸ್ ಬಾಬೆ ನಾನು 2-3 ಕಿಲೋಮೀಟರ್ ನಡಪಿರುಂಡು ನಡ್ತದೆ ನಿಂಗೆ ಭಾರಿ ಪೊರ್ಲದ ಪ್ಲೇಸು ರಪ ನಡ್ತೊಂದು ಪೋಯಿ ಮುಳಂಜಿ ಕಲ್ಲದ ಬೇಲೆ ಅವನು ನಾವು ತೋಜುಂಡು ಕಲ್ಲ ಜಲ್ಯಾಂಗ ಗೊತ್ತುಜಿ ಸೌಂಡ್ಗೆ ಉಂಡು. ಆಯಣ್ಣ ನಮಸ್ಕಾರ 41 ನಿಮಿಷ ಅಂಡು ತುಳುಟ್ಟು ಈ ರೀತಿ ವೀಡಿಯೋ ಮಾಡ್ತಾರೆ ಏರ್ ಮಾಡ್ತಾರೆ ಅನ್ನೋದು ಹೆಂಗೆ ಗೊತ್ತುಜಿ ಅಂಡ ಯಾನ್ ಮಾಂತಂದಿಲ್ಲ ಆನಂದು ಹೊರಜಂಟಲ್ ಆವಡಿಕ್ತಿದ್ದೆ ಒಂದು ವರ್ಟಿಕಲ್ಡ್ ವೀಡಿಯೋ ಅಣ್ಣೆ ರಾಪಯ್ಯರು ಬೈಕಿನ ಎದುರು ಮರೆ ಎಪಿರೋಡ್ ಯಾರು ಅಣ್ಣ ಕಮೆಂಟ್ ಮಾಡ್ಬಿಳೆ ರಪ್ಪ ಕಮೆಂಟ್ ಮಾಡ್ಬಿಳೆ ಒಣಸ ಅಂಡ ಈರ್ನ ಎಂಚೊಲ್ಲರು ಓ 4 ಕಿಲೋಮೀಟರ್ ಉಂಡು ಅಂದೋಜಿ 2 ಕಿಲೋಮೀಟರ್ ಉಪ್ಪು വീഡിയോ എനിക്ക് തോന്നുന്നു വന്നിട്ട് പല്ലേ ക്ലിയർ ആകാതെ തോന്നുന്നുണ്ടാ തോച്ചോടു 1080 തോച്ചുണ്ട് 4K ಸಪೋರ್ಟು ಸಿಕ್ಕಂದು ಇಲ್ಲ ಇವು ಅವು ನಮ್ಮ ರಡ್ ಫ್ರೆಂಡ್ಸ್ನಾಗ್ಲು ಬತ್ತೇರಿ ಲವ್ಲಿ ಫ್ರೆಂಡ್ಸ್ನಾಗ್ಲು ಬತ್ತೇರಿ ಅಂಚನೆ ನಿಕ್ಲ ಬಗ್ಗೆ ಅಂತ ಪಾತಿರಲಿ ಎಂಚೊಲ್ಲರ್ ಆಯ್ ಮನ್ಪ್ಲೆ ಕುಡ್ಲದಾಗಲಿ ಪೂರಾಗಲಿ ಶೇರ್ ಮನ್ಪ್ಲೆ ಕುಡ್ಲ ಮಂಗಳೂರು ಒಂಜಿ ಆತ ಅಂಚನೆ ಇನ್ನು ರಜೆ ಆಯ್ತಾ ಇನ್ನು ರಜೆ ಅದು ಪೆನ್ನೊಂದು ಕರ್ನಾಟಕ ಉಪ್ಪಂದ ರಜೆ ನಾಳೆ ನಡ್ತೊಂದು ಪೋಯ್ ಸುಮಾರು ನಡಪೇರುಂಡಿತ್ತ ಕೂರಾಡ್ಕ ಎತ್ಯ ಅಯ್ಯಯ್ಯೋ ಬೆಗರುಂಡು ರಡ್ಡು ಫ್ರೆಂಡ್ಸ್ನಾಗ ಓದ್ತೀರಿ ಏರ್ ಬಂಡದ ಗೊತ್ತು ಚೂರು ಆಯ್ ಮನ್ಪ್ಲೆ ಆಯ್ ಓ ಅವು ಪಡ ಆ ತಲ ಉಂಡವ ಕೆಲವು ಏರಿಡಿಜ್ಜ ಅಯ್ಯಯ್ಯೋ ಇದಾಯ್ತಾ ಓ ಪೋಯ್ ಮೆಲನ್ ಪೈ ಸುಮಾರು ನಡಪೇರುಂಟು ಇತ್ತೆಲ್ಲ ಬರ್ಸ ಬಿಡ್ತದೆ ಪಿರಿ ಬರ್ಸ ಬರೋದುಂಡದ ನಾನು ಸುಮಾರು ನಡಪೇರುಂಟು ಒಂಜಿ ನಾನು ನಮ್ಮ ಕಂಡಿಗೆ ಸೈಡಿಗೆ ಬೋರ್ಡ್ ಫ್ರೆಂಡ್ಸ್ ಅಂಚನೆ ಒಂಜಿ ಫ್ರೆಂಡ್ಸ್ ಉಳ್ಳೇರು ಪೋಡ್ಚಿ ಅಂತ ಪಾತೆರ ಒಂದು ಪುಗ ನಿಂಗೆ ಕಮೆಂಟ್ ರೀತಿ ಪಾತೆರಂಟ ನಿಂಗೆ ಏರ್ಲ ಇಜ್ಜರಿತ್ತೆ ನಮ್ಮ ಮೇಲೆ ಹಣ್ಣು ನಡ್ತೊಂದು ಪೋಯಿ ಪಾತೆರೊಂದು ಇದಾಯ್ತಾ ಇದು ನಡ್ತೊಂದು ಪೋಯಿ ಮೇಲೆ ಅಂಜಿ ಎಷ್ಟು ಪಂಚೆ ಇದು ದೂರ ಹೋಗ್ಬಣೆ ಆದರೆ ഞാനും ആടുണ്ട പോത് സ്ഥിതിയില്ലടത്തിരിക്കുക എന്നെ പേത്തേൻ അയ്യോ എനിക്ക് ബേക്കാറുണ്ട് ഫ്രണ്ട്സ് മണി പൊറിച്ച് ഇജ്ജി നമ്മള് ഇജ്ജി ಏಜ್ ಬೋಡ ಪನ್ಪುಣೆ 24 ಫ್ರೆಂಡ್ಸ್ ಪೂರ ಬಣ್ಕ ನಮ್ಮ ಐಆರ್ಎಲ್ ವಿಡಿಯೋ ರಿಯಲ್ ಲೈಫ್ ಇದ್ದಾಯ್ತಾ
ಅದೇ ನೀರು ತಿನ್ನೋಣ ಅದನ್ನದ ಬುದಾಯ್ದು ಆಡ್ತಾನೆ ತಿನ್ನೋಡಿ ತಿನ್ನಿಲ್ಲ ಅದು ಅವಳು ಹಂಗೆ ಅಡಿತಾನದು ಪೂಮಾರ್ ಎತ್ತುನಾ ಅವಳದು ತಿನ್ನೋದು ಪಾರ್ಸಲ್ ಗೋಳಿ ಬಜ್ಜನೆ ಆಮ್ಲೆಟಾ ದೇತನು ದೇತನು ಮಹಾರಾಯ ಬುಕ್ಕ ಇತ್ತೆ ಬೋಂಡತನು ಒಲ್ಪರ್ದು ಹಾಂ ಇನ್ನು ತಿಗ್ಗಲೆ ಯಾಂದು ಈ ಎಂಟರ್ಟೈನ್ಮೆಂಟ್ ಇಜ್ಜಿ ದಾಲ್ನ ಇಜ್ಜಿ ಎನ್ನಟಿ ಬೋಟ್ ಅಪ್ಪ ಕೊಸಿ ಆಪುಂಡು ಅದಾಯ್ತಾ ಆಯ್ಜ ಇಂದ ಇಂದ ಅಬ್ಬೋ ಚೂರು ತುಂತುಲ ಬಚ್ಚುಂಡು ಮೂಜಿ ಫ್ರೆಂಡ್ಸ್ನ ಉಳ್ಳೇರು ಅವ್ರು ಆಯ್ ಮಂತ್ ಒಂಜಿ ಲೈಕ್ ಮನ್ಪ್ಲೆ ಇಂದೆಂಚಿನ ಸ್ಟೈಲ್ ಯೋ ಯೋ ವಾಟ್ ಎ ಬ್ಯೂಟಿಫುಲ್ ಸ್ಟೈಲ್ ಕೋಡ ಬತ್ತನಾರ ಹತ್ತಿರ BZ ಆಯ್ ಅಣ್ಣ ಆಯ್ ಎಂಜೋಲ್ಲರು ಪಾತಿರಲ್ಲ ನಮ್ಮ ನಡ್ತೊಂದು ಪೋಯಿ ಚೂರು ಟೈಮ್ ಚೇಂಜ್ ಅನ್ನೋದು ಕೊಡೆನ ಪಾದ್ರಡೆ ಇರುಡ್ದುಕಲ್ಲ ಇವು ಶುರು ಅಂತ ಒಂಜೆ ಮುಕ್ಕಾಲು ಉಂಟವಂತೆ ಅಂಚನೆ ಇನ್ನು BZ ಉಳ್ಳೇರು ದೈದ BZ ಆಯ್ ಮನ್ಪ್ಲೆ ಪಾತಿರಲೆ ನಾನು ಒಂಜಿ 3-4 ಕಿಲೋಮೀಟರ್ ದೂರ ಉಂಡು ಈರ್ನ ಗ್ರೂಪ್ ಇತ್ತನ ಪೂರ ವಿಡಿಯೋ ಶೇರ್ ಮಂತ್ಬಿಡ್ಲಿ ಬೊಕ ಸಿಜೋ ಅಂತ ಅಂದು ನಮ್ಮ ಆಯ್ ನಮ್ಮ ಏರು ಗೊತ್ತಲ್ಲ ನಮ್ಮ ರಬ್ಬರ್ ಟ್ಯಾಪಿಂಗ್ ಇದಾರ ಇಜ್ಜಾರ ದುಂಬುದ ಆರು ಬತ್ತೀರಿ ಸಿಜೋ ಅಂಟೇನಿ ಒಂದೊಂದು ಯೋಗೀಶ್ ಗೌಡ ಅವ್ರು ತಿಳಿತೀರಿ ಖುಷಿ ಅಂತ ತಿಳಿಪ್ಲೆ ಪೋರ್ಲೆ ಸಿಜೋ ಅಂಟಾನಿ ಸಿಜೋ ಅಂಟಾನಿ ಈಡೆ ಬುಧರ ದೇತಲ್ಲ ಬೋದೇತಲ್ಲ ಹಾಂ ಅಲ್ಪ ಯಾರು ಮಿತ್ತು ಅಪ್ಪ ಈ ಬಲ ಓ ಆಯ್ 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 ಓ ಅವು 4 ಟೈರ್ದು ಹೆಂಗೆ ಕೋತೀವಿ ಮಾಡ ആയണ്ണ സുമാറ് നടപ്പിയറുണ്ട് ബോഡിದು നടപ്പിയറ ಸಿಜು ಅಂಟನಿ ಅಣ್ಣ ಎಂಚೋಲಾರು ಟ್ಯಾಪಿಂಗ್ ಊರು ಎಂಚುಂಡು മലയാള സരി എങ്ങനെയുണ്ട് ടാപ്പിംഗ് എല്ലാം ഇപ്പോൾ യുവ വീട്ടിലുണ്ടാ ആറ് മലയാളിതാറ് എങ്കിലും ഗുർത്തോണ്ട് അഞ്ച സിജോ ಅಂಟೆ ಯೋಗೀಶ್ ಅಣ್ಣ ಪೋಲಾರ ಯೋಗೀಶ್ ಅಣ್ಣ ಒಳ್ಳೆರು ಯೋಗೀಶ್ ಅಣ್ಣ ದಿಂಜ ಬಾತೇರಿ ಥ್ಯಾಂಕ್ ಯು ಇವ್ರು ಬಾತೇರ್ನಿಗೆ ಥ್ಯಾಂಕ್ ಯು ಅಂತಾನೆ ವೀಡಿಯೋನ ಶೇರ್ ಮಾಡ್ತಿಲ್ಲ ನಿಕ್ಲ ಗ್ರೂಪ್ నేరతల మజా ఇత్తన లైవ్ ఊర పాడక ఎంటర్టైన్మెంట్ ಚಾಲೆಂಜ್ ಊರ ಮನ್ಪುಗ 47 ನಿಮಿಷ ಅಂಡು ನಾನು ಎತ್ತು ದೂರ ಉಂಡು ಬಂಡ ಒಂದು 2 ಕಿಲೋಮೀಟರ್ 3 ಕಿಲೋಮೀಟರ್ ದೂರ ಉಂಡು ನಡಪ್ಯಾರ ಈ ಬರೀಟೆ ಬಲ ಮರ ಇದೇದ ಇನ್ನು ಮಾಮನ ರೋಡ ಅವು ಇಂಚಿನ ರೋಡ್ ಆಕ್ಸಿಡೆಂಟ್ ಆಪಣ ಬೇಗ ಮೈನ್ ರೋಡ್ ಆಕ್ಸಿಡೆಂಟ್ ಆಪಿ ಸತ್ಯ ಅವನ್ನೇ ಒಳ್ತ ನಿಕ್ಕದ ಆಯ್ತು ಉಂಡಿಯಾ ಈ ಹಾಂ ಸುದೆತ್ತಲ್ಪದ ಪೋ ಸುದೆತ್ತೆ ಆಯನ್ನ ಆಯ್ ನನ್ನ ಮೋಣದು ಪಾತಿ ಸುಮಾರು ಕೊಡ್ತಾಂಡು ಅಂಚೆ ನಡ್ತೊಂದು ಉಲ್ಲ ನಾನೊಂದು 2 ಕಿಲೋಮೀಟರ್ 3 ಕಿಲೋಮೀಟರ್ ನಡಿಪಿರುಂಡು ಆ ಬ್ಯೂಟಿಫುಲ್ ಆಯ್ನ ಪ್ಲೇಸ್ಗೆ ಆ ಪ್ಲೇಸ್ ಈಗ ತೂಪೆ ಅಂಚನೆ ಸುಮಾರು ನಡಿಪಿರುಂಡು ಆಡೇಕಾಣ ನಾನು ನಡ್ತೊಂದು പോയി ಭಯಂಕರ ಬೆಗರುಂಡು ಫಸ್ಟ್ ಟೈಮ್ ಲಾಂಗ್ ಅದು 3 ಗಂಟೆ ಲೈವ್ ಆಡ್ತಾ ಮತ್ತು ಮಲ್ಲ ಖುಷಿ ಆಗ್ತದೆ ಅಂದ ಮಲ್ಲ ರೀತಿ ಕ್ವಾಲಿಟಿ ಇಚ್ಚಂಡು ಈ ವಿಡಿಯೋಗೆ ಚೂರು ಕ್ವಾಲಿಟಿ ಉಂಟು ಬಾರಿ ಬರ್ಲುಡೆ ಅಂಚ 40 ಜನ ಅರ್ಧ ಗಂಟೆ ಲೈವ್ ಕೊಟ್ಟಂದಿರ್ತೆ ಒಂದು 3 ಗಂಟೆ ಪೋಡ್ ನಾವು ಹಾಸ್ಪಿಟ್ಟ ನಾನು ಡೈರೆಕ್ಟ್ ಇಂಟರ್ನೆಟ್ ಕಟ್ಟಾಮತ್ತೆ ಕೊಂಚ ಮೊಬೈಲ್ಗೆ ಸಿಮ್ಮು ಬಾರ್ದು ಅವಾಗ ಕರೆಕ್ಟ್ ಅದು ಲೈವ್ ಕನೆಕ್ಟ್ ಆಪ್ ಹಾಸ್ಪಿಟ್ ಇತ್ತಂಡ ಇಜ್ಜಂಡ ಕಟ್ಟಾಪುಂಡು ರಪ್ಪ ಫೋನ್ ಬರ್ಪುಂಡು ಅವ ಇಜ್ಜನ್ನಕ್ಕೆ ಅದ ಫೋನ್ ಬರ್ಪುಣೆ ಅವ ರಗಲೇಜಿ ಲೈವ್ ಬಡಿಯಾರ ನನ್ನ ಸುಮಾರು ನಡಪಿರುಂಟು ಎದುರೇ ಬಾಡ್ಬಾ ನಾನು ನಡ್ತೊಂದು ಪೈ ಎತ್ತು ചെയ്ത് ನಾನು ಒಂಜಿ ಟರ್ನಿಜ್ಜ ಒಂಜಿ ಮಸೀದಿ ಕರಿ ಹೊಡ್ಚ ಅಂಚನೆ ಏರ್ಲ ಇಜ್ಜೆರಿತ್ತೆ ಹಾಂ ಒಂಜಿ ಫ್ರೆಂಡ್ಸ್ ಬತ್ತೇರಿ ಏರ್ ಬಂಡ ಗೊತ್ತುಜಿ ಆರೆ ತೋನಿತ್ತನಾರ ಗೊತ್ತುಜಿ ಒಂಜಿ ಆಯ್ ಮನ್ಪ್ಲೆ ಬತ್ತಿನಕ್ಲೆ ಪೂರ ಆಯ್ ಮಂದಲೆ ಯಾರು
ಅಂಚನೆ ನಿಕ್ಲನ ಫ್ಯಾಮಿಲಿದ ಗ್ರೂಪ್ಗೆ ಪೂರ ಶೇರ್ ಬಂತುಲ್ಲೆ ಈಗ ಇತ್ತೊಂದು ಬ್ಯೂಟಿಫುಲ್ ಆಗಿ ಪ್ಲೇಸ್ ಇತ್ತು ಪಾಪ ಒಂದು 2-3 ಕಿಲೋಮೀಟರ್ ನಡ್ತನ ತಿಕ್ಕೊಂಡು ಇದೆ ಆಯ್ತಾ ಇದಕ್ಕೆ ಕೊಂಚ ಪಂಚ್ ಇವು ಓಡಿ ಮಾಮನ ರೋಡು ಮಾರ ಇನ್ನು ಏರ್ಲೆಜ್ಜಿ ಮುಳು ಆಯ್ ಮನ್ಪ್ಲೆ ಒಬ್ಬೋ ಆರ್ಬೋಯರು ಬತ್ತನಾಕ ಲೈಕ್ ಮಂತ್ ಶಾರ್ ಮಂತ್ಲಿ ಅಯ್ಯೋಯ್ಯೋ ಕೈ ಬೇನಳಕ್ಕ ಮಾರ ಹಾಂ ಸ್ಪೆಷಲ್ ಅದು പോയിത്തെ എനിക്ക് 5 ಹೊರ ಹೋಜುನ ಆತ ಆಯಣ್ಣ ಆಯ್ ಮನ್ಪ್ಲೆ 5 ನಿಮಿಷ ಉಂಟು വീഡിയോ 5 നിമിഷം നടത്തിയാ അമ്മ ഞാൻ ബണ്ണ ഉദാസീന വരിക അവളെ പൊറിച്ചു അവളെ ദൂരത്താ അവളെ ദൂര മാറേ ಅವಳು ಏದು ದೂರ ಉಂಟು ಕಂಡದ ಬರೀಟೆ ಪೂರ ಓಡಿച്ച ಆ ಕೆಸರಡು ಅದು ಮಣ್ಣು ಬಾರ್ತಿರ ಅವಳು ಅವಳೆ ಪಾರ ಆಪುಜಿ ಆಯಣ್ಣ ಆಯ್ ಮನ್ಪ್ಲೆ 2 ಫ್ರೆಂಡ್ಸ್ನಾಗ ಬರ್ತೀರಿ ഞാൻ കുറച്ച് ഇഞ്ചി ഓടിച്ച് ഒന്നത്തെ നീരല്ലേ ഇഞ്ചി ഭൂമറ 5 നീരാന്ത് ಆಯ್ ಮನ್ಪ್ಲೆ ಆಯ್ ಮಂತದು ಒಂದು ವೀಡಿಯೋ ಶೇರ್ ಮಂತವಲ್ಲಿ ಗ್ರೂಪ್ ಶೇರ್ ಮಂತ ಇದೆ സിജോ ആൻ്റണി ആറ് പോയറാ ആരെ ടാപ്പിംഗ് മണിപ്പേരുണ്ടോ ചോദിച്ചോണ്ട് ആറ് പോയര് ഇപ്പൊ പെഞ്ചിന ಗೆತ್ತು ತಪ್ಪಿದಾರದ ಆ್ಯಂಟನಿ ಮೂಲೊಂಜಿ ಅಂಗನವಾಡಿ ಉಂಡು ಕುರಾಡಕ ಅಂಗನವಾಡಿ ಕುರಾಡಕ ಮಂದಿರ ಪೂರ ಉಂಡು ಮೂಲು ಇದೈತೆ இப்போ மாற இப்போ ஐயோ இடக்கு பண்ண பாத்திர வந்து అవి ఎంక వచ్చా ట్రైపాడ్ వస్తుంది బచ్చారు వెళ్ళి కొసి అనగా అవి అటు యూస్ ఇజ్జన్లా వీడియో అనుకోడు ఆతే విషయ ಅಯ್ಯಯ್ಯೋ ಏರ್ಲ ಆರು ಪೋಪೇರಿ ಆರು ಬರ್ಪೇರಿ ಏರು ಪಂಡದ ಗೊತ್ತುಜಿ ಅವ್ರನ್ನ ಪುದರ್ಲ ಮೆನ್ಷನ್ ಮಾಡ್ತಿದ್ದಾರೆ ಸುಮಾರು ದೂರ ಉಂಟು ನಡಪೇರ ಮೆಲ್ಲ ಉಂತ್ಯಾ ಓ ദാ മാർട്ടിനത്തെ പൺപുജിനിട എപ്പോ വഞ്ചി ഞാൻ ഓടെ പോകേണ്ട ഒത്തില്ല മൂജി 4 കിലോമീറ്റർ ദൂരം വെച്ചാ ഏറെല്ലാം അഞ്ച് ഫ്രണ്ട്സിനാടേക്ക് ഏറനാണ് പാത്തിരത്തോല് ഏറെ അയച്ചേര് തെക്കച്ചേര് ഇനിയെല്ലാം എളുപ്പം രാജ അതിപ്പോൾ ഇപ്പൊക്കെ പോയ പാൽ അങ്ങനെ ഓടി ಆಯ್ ಮನ್ಪ್ಲೆ ಯಾರೋ ಒಳ್ಳೆರು ಏರು ಬಂಡದು ಗೊತ್ತುಜಿ ಪೋ ಬೇಗ ಪೋ ಮಾರ ಇದಾಯ್ತು ನಡಪಣ ಅಂಚ ಒಂಟೆ ನಡ್ತಾನೆ ಅಂಚ ಹಾಂ ಬೇಗ ಪೋ ಜಾರುಡು ಮೆಲ್ಲ ಜಾರುಡು ಬರ್ಸ ಬಿಡ್ತುಜಾ ಬರ್ಸ ಏರ್ಲಿ 53 ನಿಮಿಷ ಉಂಟು 1 ಗಂಟೆ 2 ಗಂಟೆ ಆಯ್ತು ಚಾರ್ಜ್ 10% ಮುಗಿನತ್ತೆ ಚಾರ್ಜ್ ಅಲ್ಲ ಈಟು ಗೊತ್ತಾಪುಜಿ ಮೊಬೈಲಿಗೆ ಬೆಚ್ಚಾಪುಜಿ ಎಡ್ಡ ಮೊಬೈಲ್ ದೆಪ್ಪುಲೆ ರೆನೋ ಸೀರೀಸ್ 14 ತೊಂದರೆ ಆಯಣ್ಣ ಆಯ್ ಮಾಡ್ಬಿಡಿ ಪಾತಿರ್ಕ ಆಯ್ ಎನ್ನ ಮೊನೆ ಪಾವಡ ಮೊನೆ ಪಾಪ ಮೊನೆ ಬೇಗಾರದು ಸೈತು ಸೈತು പോണം ആണ് സുമാറുണ്ട് പോയാറ് നടപ്പിയറ നാണഞ്ചി 2 കിലോമീറ്റർ ഉണ്ട് നടപ്പിയറ ನಮ್ಮ ಕಂಡಿಗೆ ಮುಟ್ಟ ಉಂಟು ಕಂಡಿಗೆ ಮುಟ್ಟ ಊರುಂಟು ಆಡು ಉಂಟ ಪೋಡು ಫ್ರೆಂಡ್ಸ್ ಯೋಗೀಶ್ ಗೌಡ ಆರು പോയರು ಇದೇರೋ ಬೇತುಳ್ಳೇರು ಆರ್ಲ പോയರು
ഒരു ബാക്ക് പോയി റിക്ഷ പോയാ റിക്ഷ കയ്യോത്തടാ അടിച്ചാനോ ഉള്ളേരിക്കാ ಅಡಿಚಾನೋ ಉಳ್ಳೇರಿ ಒಂದು ಬ್ಲೋಕ್ ಫ್ರೆಂಡ್ಸ್ ಬೀಜದ ಬ್ಲೋಕ್ ಫುಲ್ಲು ಮೊಳೆ ಅಂತ ಈ ಬೆಗ್ಡೇನೆ ಮಾರ ಬೀಜ ಈ ಟೈಮ್ ಬೀಜ ಹೊಲ್ತು ಮಾರ ಪನ್ಪುಜಿ ಬಾಹಿಡತ್ತಿನ ಆಯ್ ಮನ್ಪ್ಲೆ ಫ್ರೆಂಡ್ ಆಯ್ ಮನ್ಪ್ಲೆ ಇರ್ನ ಒಣಸ ಉಂಟು ಗಂಟೆ ಗಂಟೆ ಇದೆಯಾ ಒಂಜಿ ಗಂಟೆ ಉಂಟು ಅಪ್ಪಗ ಎರಡಂಜು ಐಡಿಯಾ ಮಾಡಿದಾರಪ್ಪ ನನಗೆ ಪೇಟಿಎಮ್ ಯೂಸ್ ಇತ್ತಿನಾಗಲೇ అది క్యాష్ బ్యాక్ పనిపడుతుంది ఆడే పోదు స్క్రాచ్ కార్డు ఇప్పుడు ఓపెన్ అంతులే నేను కోడ్ ఓపెన్ అందు తూకే అటు 15 రూపాయలు తిక్కిట ఎక్స్ట్రా ఎడో తిక్కున్నారా తూలే పేటిఎం యూస్ అన్నాడు పేటిఎం సిర్త్ స్క్రాచ్ కార్డు పనిపడి ఆప్షన్ ఉండు అయితే ఒరి దుప్పుడు కదా స్క్రాచ్ కార్డు అయినా స్క్రాచ్ మన తూలే కోడ్ ఇంకొంచెం 15 రూపాయలు ముట్ట తిక్కండి 16 రూపాయలు తిక్కండి ఎంత సరి ಗೊತ್ತು ಅಪ್ಪ ವರ್ಪುಜಿ 24 ಗಂಟೆನೇ ವರ್ಪುಂಡು ಪೇಟಿಎಮ್ಲು ಗೂಗಲ್ ಪೇ ಅಂಡ ಅಪ್ಪ ಸ್ಕ್ರಾಚ್ ಗೂಗಲ್ ಪೇ ಪ್ರಯೋಜನ ಎಟ್ರ ಅಮ್ಮಿದೇವಿ ವರ್ಪುಂಡು ಬೇದಾಲ ವರ್ಪುಜಿ ಮುಡಂಜೇನು ಗಂಗೇರು ನಿನ್ನ ಮಾಮನೇನ ಅವು ಉಪ್ಪಡು ಮಾ ಬಾರ ಎಂಪಿ ಇಜ್ಜನ ಓಂತಿ ಊರಾಗ್ಯಾರ ಒಂದು ಕಾಲು ಈತ ಭಯಂಕರ ಈಗದ ರಡ್ಡು ಫ್ರೆಂಡ್ಸ್ನ ಉಳ್ಳರು ಆಯ್ ಮನ್ಪ್ಲೆ ಒಂಜಿ 25 ಜನ ಮನ್ಪ್ಲೆ ಕೈನು ಶೇರ್ ಮನ್ಪ್ಲೆ ತೀರು ഒരു ಶೇರ್ ಮನ್ಪ್ಲೆ ಪರ್ಪೊಂದು ಜನ ಶೇರ್ ಮನ್ಪ್ಲೆ ಇತ್ತೆ ಒಂಜಿ 1 ಕಿಲೋಮೀಟರ್ 2 ಕಿಲೋಮೀಟರ್ ನಡ್ತಂಡ ಒಂಜಿ ಬ್ಯೂಟಿಫುಲ್ ಪ್ಲೇಸ್ ತೆಕ್ಕೊಂಡು ಆನೆ ವೀಡಿಯೋ ಪೂರ ಮಾನ್ತ ವೀಡಿಯೋ ಬೋರ್ಚ್ ಆ ಪ್ಲೇಸ್ ಮಂಡ ಲೈವ್ ಇತ್ತನೆ ಡೈರೆಕ್ಟ್ ಮುಗಿಪಿച്ച ಹಂಚ ಮಾನ್ತಾನೆ ಈಗ ಮೇಲೆ ನಡ್ತೊಂದು ಪೋಯಿ ಮಂಡ್ತಾಂಡೆ ನೀವು ರಿಕ್ಷಾ ಹತ್ತನೆ ರಿಕ್ಷಾ ಕೈ ಹತ್ತಗಣ ಹಾಂ ಅಂಜ 2 ಫ್ರೆಂಡ್ಸ್ನ ಉಳ್ಳೇರು ಇದೆ എന്താ മുളെ ഫ്രണ്ട് ഇല്ലുണ്ട് ഓളോ കുത്തു മുളോ ഉണ്ട് മനോജ് പറഞ്ഞ ഫ്രണ്ട് ഞാൻ ക്ലാസ്മേറ്റ് അയ ഇടുക തിരിച്ച് ക്ലാസ് പറഞ്ഞ എടുക്കാം മുളോ ഉണ്ട് ഇല്ല ഈ തോട്ടದ വരയിട്ട് ഞാൻ ഇല്ലടെ പോത്ത് ജപ്പണോക്കെ ഞാൻ +2 എടുക്കണം എത്തണം ഫ്രണ്ട് ಅಂಚ ಮರ ಪಾತ್ರ ಒಂದು ಪೊಯ್ 2 ಫ್ರೆಂಡ್ಸ್ನ ಉಳ್ಳರು ಆಯ್ ಮಂತನ ಎಡ್ಡೆತ್ತಂಡೆ ಇತ್ತೊಂದು ಬ್ಯೂಟಿಫುಲ್ ಪ್ಲೇಸ್ ತೆಕ್ಕೊಂಡು ನಾನು ನಮಗೆ ದೂರ പോകണ്ട് മാറ മൂലയുടെ ഷോർട്ട് കട്ട് ഉണ്ട് അവളഞ്ച് മൂല തൊച്ചു ನಮ್ಮ ಮೂಲೆ എന്താ ಮೂಲೆ വരാപ്പണെന്താ ചേച്ചി ಅವ ಆಡೆ ಸೇರುಂಡು ಬಜಕುಳ್ಳು ಗ್ರೌಂಡ್ ದಾಟಿ ಮೂಲೆ ಬೇಡ ಸೇರೋಣ ತೋಜುಂಡು ಗೊತ್ತುಜಿ ನಮ್ಮ ಮರ ಕಟ್ಟರು ಮರ ಕೈ ಹಾಯ್ ಫ್ರೆಂಡ್ಸ್ ಉಳ್ಳಾರ ಅಯ್ಯಯ್ಯೋ ಬರ್ಸ ಬಿಡ್ತಜಿ ಯಾಕಡೆ ಅಂಚೋನುಂಟು ನಮ್ಮದು ಲೈವ್ ಓಳು ಕಟ್ಟ ಮಾಡ್ತುಂಡ ಆಡೆ ಆ ಬ್ಯೂಟಿಫುಲ್ ಪ್ಲೇಸ್ ತಡ್ಬೋದು ಲೈವ್ ಕಟ್ಟ ಆಡೆ ಎತ್ತನಗನೆ ಒಂದು ಲೈವ್ 1.5 ಗಂಟೆ ಇದು 2 ಫ್ರೆಂಡ್ಸ್ನಾಗ ಬರ್ತೀರಿ ಏರ್ ಬಂಡದ್ದು ಗೊತ್ತುಜಿ ಅವ್ರು ಆಯ್ ಬಂತ ಅಡ್ಡಿ ಎತ್ತಿರಿ ಪರಿಚಯ ಆಯ್ತು ಏರ್ ಬಂಡದ್ದು ತಿಕ್ಕನ ಪಾತಿರ್ಕ ಆರು ಪೋಯರು ಇದು ಜನ ಬರ್ತೀರಿ ಈ ರೋಡ್ ಇಲ್ಲು ಮಲ್ಲ ಕಡಿಮೆ ಇಲ್ಲುಂಟು ನೀವು ಗ್ಯಾಪ್ ಬಿಡುತ್ತೆ ಈ ರೋಡ್ನು ಪೂನಡ್ಕ ಬಜಕೊಡ್ಲು ಅನ್ಪಣೆ ಪೆರ್ಲಾಡು ದೂರ ಈ ರೋಡು ಇದು ಸೀದಾ ಹೋದು ಕರ್ನಾಟಕ ಸೇರುಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸೇರುಂಡು ಈ ರೋಡು ಅಯ್ಯಯ್ಯೋ ಸ್ವಸ್ತಿಕ್ ಆಡ ಸೈಕಲ್ ಇತ್ತಿನದಾ ಮುಳೆ ಗಮ್ಮತ್ತುಂಡೆ ಮುಳೆ ಇಂಚ ಪೋಪೇದು ಹಾಂ എത്തിയാൻ ബൂർത്തുവാ മര അവൾ ജാറുണ്ട് അവന് 2 ടർണുണ്ട് ನಾವು ಆನರ ಬರ್ಸಾಗದ ಬತ್ತನೆ ನಮಿತ್ತೆ ಪೋಪನ ಪ್ಲೇಸ್ ಇದೆ ಕೊಡೆ ಉಂಟು ಗಾಳಿ ಬಣ್ಣ ಅಂಚನೆ ರೌಂಡ್ ನಿತ್ತೆ ನಿಕ್ಲೆ ತೂಪವೆ ಪ್ಲೇಸ್ ಝೂಮ್ ಅಂತ ತೂಪವೆ ಆಡೆಗೆ ನಮ್ಮ ಪೋಡು ಮುಲ್ಪಡು ತೋಜು ಜದ ತೋಜುಂಡ ಅವ ಆ ಟರ್ನ್ ಇರ್ತದ ತೋಜುನೆ ಮೀನ ಡಬ್ಬ ಆಳು ತೋಜುಂಡು ಅಸೋಕು ಮೇಲೆ ಮೈಂದಿ
ಡಬ್ಬ ಏನು ಬುಣ ನಿಕೋಜಿ ಈ ಪೊಟ್ಟೇನಾ ಆಯಣ್ಣ ಆಯಿ ಪಾತಿರಲೆ ಅವರ ಪಾತಿರಲೆ ಬೇಜಾರಪ್ಪುಂಡು ಡಾಪುಡೆ ಈಪುಡೆ ಪಚ್ಚುಂಡು ಫುಲ್ಲು ಪಚ್ಚುಂಡು ಆಯಣ್ಣ ಶೇರ್ ಮಂತುಳ್ಳೆ ವೀಡಿಯೋ ಇಡು ತೋಂದುಳ್ಳಾರ ನಾನ ಬತ್ತನಾಗಲೇ ಎನ್ನ ಪುದ್ದರ ಅಶ್ವತ್ ಜಿ ಪಂಡದು ಎನ್ನ ಊರು ಕಾಸರಗೋಡು ಫ್ರೆಂಡ್ಸ್ ನಮ್ಮಿಂದ ಇಂಚನೆ ಇಲ್ಲಳಿತ್ತ ಅಪ್ಪ ನಡ್ತೊಂದು ಬೋದೊಂದು ಲೈವ್ ಅನ್ಪುಗ ಅಂಡೆ ಒಂದು ತುಳುಟು ಏರು ಮಂತಾರಂಗೆ ಗೊತ್ತುಜಿ ಆಂಡ ಏನು ಮಂತ ತುಳುಟು ಲೈವ್ ಅನ್ನ ಫುಳ್ಳಿರಿ ಗೇಮರ್ನ ಫುಳ್ಳಿರಿ ಹೆಂಗೆ ಕೊಡ ತೂತಾರೆ 2-3 ಜನ ಇರ್ತಾರೆ ಹೇರ್ ಪಂಡ ಗೊತ್ತುಜಿ ಇನ್ಸ್ಟಾಗ್ರಾಮ್ ಎನ್ನ ಪುದರ ಇನ್ಸ್ಟಾ ಪೇಜಿ ಅಶ್ವತ್ ಎಜಿ ಪಂಡದು ಇದು ಜೋರು ಬರ್ಸ ಬರೋದುಂಡು ರಿಕ್ಷಾ ಅಯ್ಯತ್ತನಂತ ಬೇರೆ ಆಂಡ ರಿಕ್ಷಾ ಬೋಡ್ಚಿ ನಡ್ತೊಂದೇ ಪೋಯಿ ಬಾರಿ ಬರಲ್ಲ ಪಂಡದ ಅಂಚನೆ ನಡ್ತೊಂದು ಪೋಯಿ ಒಂಜನ ತೋಂದುಳ್ಳೇರು ಅರೆ ಬಿಗ್ ಥ್ಯಾಂಕ್ ಯು ಪುರೆಲ್ಲ ತೂದು ಪೋತೇರು ಯಾಕೆ ಹೊರವಳ ತೀರ ಆಗ್ತದಲ್ಲ ಇವತ್ತ ಸೀದಾ ಪೋಡ್ ಸೀದಾ ಪೋತ್ವ ಅದಾ ಒಂಜಿ ಗಂಟೆ ಅಂಡು ಕ್ಲಾಪ್ ಒಟ್ಟಿಗೆ ಏಯ್ ಒಂಜಿ ಗಂಟೆ ಲೈವ್ ಅಂಡು ಏಯ್ ಅಂಜು ಲೈವ್ ನೀವು ನೆಟ್ ಗ್ರೂಪ್ ಶೇರ್ ಅಂಬ ಲೈವ್ ಅದು ಕಟ್ಟ ಅಂತ ಇನ್ಸ್ಟಾಗ್ರಾಮ್ ಶೇರ್ ಅಂಬ ಇನ್ಸ್ಟಾಗ್ರಾಮ್ ಪೂರ ಇಲ್ಲ ಲಿಂಕ್ ಕಟ್ಬಿಡ್ದು ನಿನ್ನ ಫ್ರೆಂಡ್ ನಾಗ ತೂಪೇರ ಆಶಿಕ್ ಪೂರ ತೂಪೇ ಕಣ್ಣ ತೂರ್ದು ಹಾಂ ನಾನು ಅಪ್ಡೇಟ್ ಅದ ತಿಗಳ ಮುಳೊಂಜಿ ಚೈತಾ ಅವು ಎಂಕೆಂಚ ಈಗುಣೆ ನಿಕ್ಕಿಗಣ್ಣ ಈ ಪೊಕ್ಕಡೆ ಅನ್ಪಣ ಮುಳೊಂಜಿ ಶ್ರೀ ಧೂಮಾವತಿ ಹಾಗೂ ಪರಿವಾರ ದೈವಸ್ಥಾನ ಉಂಟು ಧಾರವಾಡ ಎಲ್ಲ ಆನೆ ಓಪನರ್ ನಾನು ಪೋಯ್ ಹಾಗ ಊರು ತಿರ್ಕೊಳತ್ತು ಗೊತ್ತಾಗ ಆಯ್ತಾ ಇನ್ನು ವಾರ ಮಂಗಳವಾರ ಅದ ಇಜ್ಜಿ ಯೂಟ್ಯೂಬ್ ಹಿಡಿದು ಡೈರೆಕ್ಟ್ ಶೇರಿಗೆ ಅವರು ಮೊಬೈಲ್ದು ಹಾಂ ಪೂರ ಎಲ್ಲ ಶೇರ್ ಅಂತ ವಾಟ್ಸಪ್ ಹುಡುಗರ ಅಯ್ಯೋ ನಾನು ಒಂಜು ಶೇಡ ಉಂಡು ನಡಪ್ಯಾರ ಓ ಪೂರ ಶೇರ್ ಅಂತವ್ರು ಇದು ಬಲ ಏದು ಕ್ವಾಲಿಟಿ ಉಂಡು അതുണ്ടാ താങ്ക് യു രണ്ട് ಫ್ರೆಂಡ್ಸ್ ಅಂಗಳು ರಾಯ್ ಮನ್ಪ್ಲೆ ಅಂಜನೆ ಹೇಗೆ ಗ್ರೂಪ್ ಶೇರ್ ಮಂತ್ಬಿಡ್ಲೆ ಇದೊಂದು ಬ್ಯೂಟಿಫುಲ್ ಆ್ಯಂಡ್ ಪ್ಲೇಸ್ ನನಗೆ ಎತ್ತು ಬಾಪ ಮುಳೊಂಜಿ ಮಸೀದಿ ಬರ್ಕೊಂಡು ಈಟೆ ಪುದರ್ ಗೊತ್ತು ಚೆಂಚ ಬಜಾ ಕೊಡ್ಲು ಊರೆಲ್ಲ ಶೇರ್ ಆಗ್ಬಿಡಿ ಇನ್ನೊಂದು ಸೋಷಿಯಲ್ ಮೀಡಿಯಾ ಉಂಟು ಆ ಇನ್ಸ್ಟಾಗ್ರಾಮ್ ಇಲ್ಲರದಾ ಅಕ್ಲ ಶೇರ್ ಅಂತು ಇನ್ಸ್ಟಾಗ್ರಾಮ್ ಪೇಜ್ ಓನ್ ಅನ್ಪೋ பேஜ் ஓன் பண்ணு பேஜ் ஓன் போ ಗಂಟೆ ಒಂಜಿ ಗಂಟೆ ಅದ ಓ ಆಯ್ತಾ ಕಾಲೇಜಿ ನೆಕ್ಕಾಡ್ಯಾರ ಜನ ಆ ಬಿಡ ಕ್ಲಿಕ್ ಆನ್ ಬಣ್ಣ ಆನೆ 1 ಕಿಲೋಮೀಟರ್ ಆಂಡ್ ಎತ್ತಿನದ ಹಾಂ ರೋಲ್ ತೂತೆ ಹಾಯ್ ಫ್ರೆಂಡ್ಸ್ ಒಂಜಿ ಫ್ರೆಂಡ್ ಉಳ್ಳೇರು ಅರ್ ತೂಂದುಳ್ಳೇರು ಕಂಟಿನ್ಯೂಸ್ ತೂಂದುಳ್ಳೇರು ಏರ್ ಬಂಡದ ಗೊತ್ತು ರಾಯ್ ಮಂತನೇ ಎಡ್ಡೆ ಎತ್ತಂಡು ಸುಮಾರು ಪ್ಲೇಸ್ ಉಂಡು ನನಗೆ ಆಯ್ತಾ
ನಾನು ಎತ್ತು ನಡಪೇರುಂಡು ಮಾರ ಒಕ್ಕಡ ಬೆನ ತಿಗಳದ ರೂಟು ಒಳ್ತೆತ್ತು ಅವಳೆ മണ്ണുണ്ട് മാഡം നമ്മൾ ഡാമറടാണ് നടക്കൂല അവള് ഇതെത്തിജ ഇതെത്തുണ്ട് ആ ഇതെത്തുണ്ട് ആ തോട്ടട നടപ്പുണ്ട് ഇത് എത്തുണ്ട് ഫ്രണ്ട് ஷேர் வந்தேண்ணா குரூப்பில் ஒரே ஒரு ஷேர் ஆன் பண்ணேன் இன்ஸ்டாகிராமில் ಆತ್ ಬೇಗ ಅನ್ಪು ಹೆಂಗೆ ಗೊತ್ತುರಾ ಆತ್ ಬೇಗ ಯಾನೇ ಇಲ್ಲ ಅನ್ಬಿಡ ಲೇಟ್ ಆಗ್ಬಿಡ ರಮ ಅನ್ಪು ಹಾಂ ಚೌಜಿ ಇನಿ ಅಂಗಡಿ ಇಪ್ಪಂದೆ ನನ್ನ ಡೌಟು ಒಂದು ಉಪ್ಪಿ ನೀರದಣ ಅಯ್ಯೋ ನೀ ಏರ್ಲ ಇಜ್ಜೇನು ಮುಳಿ ಏರ್ಲ ಬರ್ತಿದ್ದಾನೆ 1 ಗಂಟೆ 5 ನಿಮಿಷ ಅಂಡು ಇತ್ತಂದು ಅಂದೋಜಿ 2 ಗಂಟೆದ ಲೈವ್ ಪೋವೇನು ಅಂದೋಜಿ ಆಡೆ ಎತ್ತನ ಲೈವ್ ಕಟ್ಟ ಅನ್ಪೇನು ಅಂಚನೆ ಬನ್ನಾಗ ಬರ್ಸದ ಲೈವ್ ಬನ್ನಾಗ ಅರ್ಥ ಬರ್ನು ಆಯ್ತಾನೆ ഷോർട്ട് കട്ട് തലജുമില്ലേ റെഡ് പിള്ളേരെ കൊഞ്ച് സൈഡാവും എത്തുന്നുണ്ട് കണ്ടിക്ക് എത്തുന്നുണ്ട് നമ്മൾ കൊഞ്ച് ലെഫ്റ്റ് കൊഞ്ച് റോഡ് എത്തുന്നുണ്ട് ആ റോഡിടെ പോടും പോത് പറപ്പ റൈറ്റിക്ക് പോടും ഇപ്പം മിത്ത് ചടവ് ಬರ್ತಾನೆ ಅವಳು ಏನು ಸೈಕಲ್ ಹಿಡಿದು ಬರ್ತೇನೆ ಮಿತ್ತು ನಮ್ಮ ಆ ಜಾಗೆಡೆ ಓ ಅವೇ ಬಣ್ಣ ಎತ್ತನ ಬೊಬ್ಬೆ ತೋರಿಸಿ ಮೆಲಾಣೆ ಪಿ ಅನ್ನ ಒಂಜನ ಉಳ್ಳಿರಿ ಆಯ್ಮನ್ ಪ್ಲೇನ ಆಯ್ಮನ್ ಪ್ಲೇಯರ್ ಪಾತಿರಲ್ಲ ಉಂತು ಮನೆ ಪೋಡ್ಸಿ ಪಾತಿರ ಈ ಪಾತಿರ ಆಯ್ತಾ ಎಂಚ ಪಾಲ್ಟಿ ಅದನ್ನ ಹೋಗ್ತಾನೆ ಮುಳ ಅಂಗಡಿಜ್ಜಿ ಮಂತ್ ಅಲ್ಪಡ್ದೆತ್ತೋನು ಉಂಡಾ ಇದು ಬಂದವು ಓ ನೀರು ಐದಾರ ಮಾಡಿದೆ ಓಳು ಓಳು ಆಡೇದಿ ಉಬ್ಬಣಿತ್ತು ಜಲಪಾತ ಮರಲ್ಲ ಯಾನ ಬುಜಿ ಓಡೆ ಪೋಡು ಮಾರ ಈಗ ಪಣ ಬುಕ್ ತಾನೆ ಪಣ 40 ಅಲ್ವ ಅಂಗಡಿ ಇತ್ತಂಡದ ಭಾರಿ ಪೈಸೆ ಎಷ್ಟು ಈಗ ನೀರು ಹೊಡ್ಚಾ ನಾನೈತೆ 3 ಗಂಟೆ ಆಗುಜಾ ಇಲ್ಲಡೆತ್ತನಾಗ 3 ಗಂಟೆ ಆಗುಜಾ ಇಲ್ಲಡೆತ್ತನಾಗ ಹಾಂ ಒಂದು ഇലക്ട്രിക്കൽ EV വെഹിക്കിൾ ಬರ್ತಂಡು EV വെഹിക്കിൾದ ಒಂದು ವಿಡಿಯೋ ಬರುന്നുಂಟಾ ಅದು ಮಾಂತಂದುಲ್ಲ ಸೆಟಪ್ ಅಂತ ಅಯ್ಯಯ್ಯೋ ಒಂಜಾನುಳ್ಳರು ಏರ್ ಪಂಡದು ಗೊತ್ತು ಜೋರು ಆಯ್ ಮನ್ಪಿಳೆ ನಡ್ತದೆ ಬೋಡಿ ಉಂಡು ಎನ್ನ ಕೈ ಟ್ರೈಪೋಡು ಅಂದ ಯಾನು ರೋಡ್ ರೋಪಣೆ ಎವಳೆ ಅಲ್ಲ ನೆಕ್ ಬಂದಿನಿ ಲಿಕ್ಕೆ ಬೆಳಕ ಕೈಕೊಂಡು ಓ ಇತ್ತೆ ಸ್ಟೋರ್ ಮೂಲ ಇತ್ತೆ ಜಾರದು ದೈತೆ ಈ ಪೋ ಮಾರ್ಪೆ ಅಲ್ಲ ಅಂಗಡಿಜಿ ಆಯ್ ರಂಜಿತ್ ಕುಮಾರ್ ಪಿ ರಂಜು ಅದೇ ಎಲ್ಲೇ ಒಲ್ಪ ಎಲ್ಲ ಇಜ್ಜಿ ಎಲ್ಲ ತೂಕ ಬೇತ ಪ್ಲಸ್ ಎಲ್ಲ ಅಂಜಿ ಪೋರ್ ಐತಲ್ಲ ಅದು ಗೊತ್ತು ಬಲ್ಪು ಹೀರೋಲ್ಲರಿ ರಂಜಿತ್ ಓಕೆ ಅಣ್ಣ ಒಣಸಾಂಡ ಇರ್ನ ರಂಜಿತ್ ಕುಮಾರ್ ಪಿ ರಂಜು ಒಣಸಾಂಡ ಪಾತಿರಲಿ ಇಲ್ಲಲ್ಲಿ ಅಂದ ದಾನೆ ರಜೆ ನೀನು ಪೋ ಮಾರ ಅವಾಗ ದುಂಬು ನಿಂಗೆ ಸಾದಿ ಹೊತ್ತು ದಾಯ್ದ ಗಜ್ಜುಪ್ಪು ಗಮ್ಮತ್ತ ಇದ್ದ ಪಲ್ಲೆ ಈ ಪಾತಿರೋ ಒಂದು ಇತ್ತೆ ಪ್ಲೇಸಿಗೆ ಎತ್ತುಂಡು ಈ ಪ್ಲೇಸಿಗೆ ಪೋತಾರನ್ನ ಗೊತ್ತು ಜನ ಈ 2 ಊರೋಳು ಕಾಸರಗೋಡ ದಕ್ಷಿಣ ಕನ್ನಡ ಮೀನು ಏತು ಸಮಯ ಹಣ್ಣು ಮಾರ ಮೀನು ತಿನ್ನ ಹಣ್ಣು ಹಾಂ ಕಾಸರಗೋಡು ಓ ನಮ್ಮ ಊರು ಕಾಸರಗೋಡು ಕರ್ನಾಟಕ ಬಾರ್ಡ್ರ ಎನ್ನೊಂದು ಫ್ರೆಂಡ್ ಇತ್ತು ರಂಜಿತ್ ಬಂದ್ರೆ ತಿಕ್ಕಂಡ ಯಾನೇ ಪಾತಿರೋಡು ಆಯ ಪಾತಿರುಚಿ ಪೆರ್ಲ ಇದು ನಮ್ಮ ಊರ್ತವಿ ಪಾತಿರ ಇರ್ತೀವಿ ಮೀನಿಗೆ ಎತ್ತು ಕಿಲೋಕ್ಕು ಹೊಲ್ತು ಚಕ್ಕು ಅಷ್ಟು ಮೀನು ಎತ್ತೆ ಹಾಂ
ಚೆಕ್ ಪೋಸ್ಟ್ ಹಿಡ್ದಾ ಮೀನು ತೆತ್ತೇನೆ ಅಂದ അപ്പോ ಪಾತಿರಲೆ ನಮ್ಮ ಪ್ಲೇಸಿಗೆ ಎತ್ತಿಯ ನಾನು 8 ಕಿಲೋಮೀಟರ್ ಉಂಟು ಬಂಡ ಅರ್ಧ ಹೊರಮಣದು ಮೀಟರ್ ಉಂಟು ಫ್ರೆಂಡ್ಸ್ ಅದೇ ತಿಂಜೆಜ್ಜಿ ಅವು ಯಾನು ಪೂರ ಜಾಸ್ತಿ ಈ ಪೂರ ಕರೆಕ್ಟ್ ಬಂದ್ಪಿಯತ್ತ ಅವು ಯಾನು ಜಾಸ್ತಿ ಸೇರ್ಪದ ಬಂದ್ಪುಣ ಈ ಊರದ ಪೂರ ಕಂಡಿಗೆ ಬಂಡದು ಬರ್ಸ ನಮ್ಮ ಅಲ್ಪರ್ದು ಬಿದ್ದಾರ್ತ 12 ಗಂಟೆ ಬಿದ್ದಾರ್ತ ಅಂಚನೆ ಉಂಟು ಬರ್ಸ ದಾಯ್ದ ಓ ಪಾಲ್ತಾರೆ ಉಂಡು ದಾಂಡ ಕಜಿ ಪಾವುಂದುಂಡ ಆತಿ പക്ഷെ മീൻ സുമാർ സമയമാണ് തിന്നാണ് കൂടെ മീൻ എത്തുണ്ട് ദെപ്പാണ് ബയ്യത് പുറത്തേക്ക് എഡപ്പന്നൊന്നും ദെത്തിക്ക് കൂടെ ಅಂಗಡಿ ಹೋದಪ್ಪ ಅಂಚನಕ್ಕೆ ಎತ್ತಿದ ಸೀದಾ ಹೆಂಗೆ ಬಾಡ ರಸೂರಂಟ ಇಬೋದು ಹೊಳ್ತಾನಲ್ಲ ಪೋ ಏಮಿತ್ತು ಬಂದುಪ್ಪೆ ಹಾಂ ಪೇರ್ಲೆ ಓದಿದಲ್ಲ ಏನೇ ಮರಿ ಎದ್ರಿ ಅಲ್ಲಿ ಪಡೆದು ಬಂತದ್ದು ಧೋನಿಯರ ಈ ರಂಜಿತ್ ಕುಮಾರ್ ಪಿ ರಂಜು ನಿನ್ನ ಕ್ಲಾಸ್ಮೇಟಾ ಆಯ್ನೆ ಅಂಗಡಿ ರಂಜಿತ್ ಕುಮಾರ್ ಪಿ ರಂಜಿತ್ ಕ್ಲಾಸ್ ಹಾಂ ಹೋಗಿತ್ತು ഇത് ലിങ്ക് എടുപ്പിടി 6 5 10 അതാ അയ്യോ മുപ്പത്ത് മിത്തും തുപ്പ മൂളത്തോ ಏರು ಅವು ಈಟನ ಆಡ ಮಿತ್ತಗ್ಯಾ ಆ ಬುಡು ಫಸ್ಟ್ ಇದಕ್ಕೆ ಈಗುಟ್ಟಿವೆ ಓ ಚೆಡ್ಡವು ಬರ್ತು ಹಾಯ್ ಫ್ರೆಂಡ್ಸ್ ನಮ್ಮತ್ತೆ 12 ಗಂಟೆ ಇಪ್ಪಿದಾರ್ಥ ಅಲ್ಪರ್ದು ಗಂಟೆ ಉಂಡ ಕರೆಕ್ಟ್ 1 ಗಂಟೆ ಒಂಜೆ ಕಾಲ ಒಂದು ಬತ್ತುಂಡು 1:13 ಆಂಡು ಅಂಚನೆ ನಾನು ಎಲ್ಲ ನರ್ತೊಂದು ಪೋಯಿ ಬೇನ ತಿಗಳ ಹರಿತಾನೆ ಪೊಕ್ಕರೆ ಬತ್ತನ ರಾಜ ಎಂಚುಂಡು ಅಂಚನೆಪ್ಪು ಯಾನಪ್ಪ ಕನ್ನಡಕ ಐತಿ ಆ ಕನ್ನಡಕ ಎಂಚೂರು ಬರ್ಸು ವಾಡ್ಕ ಬರ್ಸು ಇನ್ನೊಂದು ವೀಡಿಯೋ ಬತ್ತೀಯ ತಿರ್ಗದು ಮಿತ್ತಿದ್ದು ಬೋಡ್ರಿ ನನ್ನ ಮೊಬೈಲ್ ತಿರ್ತು ಆಡು ಚೆನ್ನಾಗಿ ಹಾಂ ಮಿತ್ತಿದ್ದು ಅಮ್ಮ ಅಲ್ಲಿ ಗುಂಡಿ ಉಂಟು ಇದು ಅಂತ ತಿರ್ಗದನ್ನ ತೂಣು ಕೆಲವು ತಿರ್ಗದು ತೂಣು ಅವಷ್ಟು ಆಯ್ತಲ್ಲ ಅನ್ಸುತ್ತೆ ನಾನೊಂದು 1 ಮೀಟರ್ ಹತ್ತು ಒಂಜಿ ಸೆಕೆಂಡ್ 1 ನಿಮಿಷ ನಮ್ಮ ಬ್ಯೂಟಿಫುಲ್ ಆದ ಪ್ಲೇಸ್ ತಿಳ್ಕೊಂಡು ದೇವಾಲಯ ಬಂದದು ಆಂಡ ಅಪ್ಪಜಿ ಅದೇ ಅಪ್ಪಜಿ ಬಚ್ಚುಂಟು ನಮ್ದು ಅಂದು ಜೊತೆ 5 ಕಿಲೋಮೀಟರ್ ನಡ್ತೀವಿ ಅಂಚಿ ಇಂಚಿ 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 ಅಲ್ಲುದು ಪವನ ಇದೀಗ ಅಲ್ಲದು ಆಯ್ತು ಉಂಟು ನಾಲೆಜ್ ವರ್ಷ ಮೊಬೈಲ್ ಐಪ್ರೇಟ್ ಉಂಟು ಅಂಟದು ಕೊಟ್ಟೆ ಬತ್ತೋಲಿ ಈಗ ಕೊಡೆ ಬೇಗ ಬರ್ತ ಅಭಿಷೇಕ್ ಏರು ಹಾಯ್ ಬ್ರೋ ಎನ್ನ ಕ್ಲಾಸ್ ಅಭಿಷೇಕ ಈ ಅಭಿಷೇಕ್ ಪುದರು ಎನ್ನ ಕ್ಲಾಸ್ ಇರುತ್ತೆ ಈ ಅಭಿಷೇಕ್ ಕಾರ್ತಿಕ್ இந்த பூரா கிளாஸ் இருப்பேயே இது கார்த்திக்ல நம்ம புதர் ಕಾರ್ತಿಕ್ ಅಣ್ಣ ಪುದಾರೆ ಲವರ್ ಟೈಪ್ ಮೂಡಿಜಾ ಕಾರ್ತಿಕ್ ಅಣ್ಣ ಪುದಾರ ಅರ್ಪಣೆ ಮಿತ್ ಬರ್ತ ಗುಡ್ಡೆಗೆ ಬರ್ತ ಅಂಚ ಹಾಯ್ ಬ್ರೋ ಇರ್ನ ಅನ್ಸಂಡ ಅಭಿಷೇಕ್ ಬ್ರೋ ಅಂಕಿತನ ಫ್ರೆಂಡ್ ಆದ ಪೆಣ್ಣ ಅಂದ್ರೆ ಗೊತ್ತು ಆನ ಒಂಜಿ ಪ್ರೊಫೈಲ್ ಒಂಜಿ ದಾಸನ ಇತ್ತು ಒಂಜಿ ಮಾಸ್ಕ್ ಬಾರ್ದ ಅಯ್ಯಯ್ಯೋ
ಕನ್ಯಾಣ ಅವ್ ನಿನ್ನ ಫ್ರೆಂಡ್ ಅದಪ್ಪ ಅಭಿಷೇಕ್ ಕನ್ಯಾಣ ಅಡು ಕನ್ಯಾಣದಾಗಲಿ ಹಾಯ್ ಕನ್ಯಾಣದ ಗ್ರೂಪ್ಗೂ ಶೇರ್ ಮಾಡ್ಬಿಡಲ್ಲ ಇವನು ಇದೊಂದು ಬ್ಯೂಟಿಫುಲ್ ಪ್ಲೇಸ್ ತಗೊಂಡು ಇಟ್ಲ ತೂಪವೆ ಭಾರಿ ಪೊರ್ಲದ ಪ್ಲೇಸ್ ಬಲೆ ಇತ್ತೆ ಮುಗಲು ಮುಗಲು ಪುನಃ ಎಂಚ ಜನ ಗೊತ್ತುಜಿ ಆಂಡ್ರಲ್ಲ ನಿಕ್ಲಿಗೆ ಏನು ತೂಪವೆ ಪ್ಲೇಸ್ ಭಾರಿ ಪೊರ್ಲು ಉಂಟು ಪ್ಲೇಸ್ ದಾರ ಪುಣ್ಯೋಡು ಇಂಟರ್ನೆಟ್ ಕಟ್ಟಾತೀಜಿ ಐಕ್ಯಾಮ್ಲ ಲೈವ್ ಪಣ್ಣಾಗ ಸಿಮ್ಮು ಪರ್ಪೊಂಜಿ ಮೊಬೈಲ್ ಓಡು ಹಾಸ್ಪಾಟ್ ಆನ್ ಮಂತದ್ದು ವೈಫೈ ಕನೆಕ್ಟ್ ಅನ್ಪಡು ಅಪ್ಪಾಗ ಲೈವ್ ಕಟ್ಟಾಪಚ್ಚಿ ಸತ್ಯ ಲೈವ್ ಕಟ್ಟಾಪಚ್ಚಿ ಒಂದು ಐಡಿಯಾವು ಎನ್ನ ಸತ್ಯ ಕಟ್ಟಾಪಚ್ಚಿ ಅಡ್ಡ ಸ್ಪೀಡ್ಲ ಅದಕ್ಕೊಂಡು ಜನ ಹೊರ ಸ್ಟಕ್ ಆಪಣೆ ಹೊರ ಉಂತುನೆ ತನ ಫೋನ್ ಕಾಲ್ ಬರ್ತನೆ ಕಷ್ಟ ಆಪಣೆ ನೆಟ್ಲ ಸಿಮ್ಮುಂಡು ಕನ್ಯಾಣದಾಗಲಿ ಪೂರರಿಲ್ಲ ಹಾಯಿ ಕನ್ಯಾಣ ಹೊಳ್ಳೆನ ಬಂದಿಲ್ಲ ಭಾರಿ ಪೊರ್ಲದು ಊರು ಆತಂಡ ಆಗಲೇ ಪ್ಲೇಸ್ ಈ ಪ್ಲೇಸ್ ತಪ್ಪುದರು ಎನ್ನ ಊರು ಕಾಸರಗೋಡು ಅಂಚನೆ ಈ ಊರು ತಪ್ಪುದರು ದೇವಲೋಕಂ ಅನ್ಪೇರು ಮಲಯಾಳ ಯಾಕೆ ಸುಮಾರು ಸತಿ ಬತ್ತೆ ನೀವು ಆ ಮಾರಲಿ ಮೆಗ್ಗಿನ ಪಾತ್ರೆ ಆಗಿದ್ದು ನಾಡ್ತೇನೆ ಪಕ್ಕಡ ಈ ಬರ್ಸಲ ಬರ್ತುಜಿ ಈ ಪ್ಲೇಸ್ ಎಲ್ಲ ತಿಕ್ಕುಚಿ ಇತ್ತೆ ಮೂಳೊಂದು ಹೆಂಕ್ಲ ತುಂಬ ಅಂದ ಫ್ರೆಂಡ್ ಆಗ್ಲಂತ ಫ್ರೆಂಡ್ನ ಒಂದು ಬೈಯದ ಬರ್ತಿ ಇಡಿ ಬರ ಇಂತ ಭಾರಿ ಪೊರ್ಲ ಮುಳು ನಾನು ಯೂಟ್ಯೂಬ್ ವೀಡಿಯೋ ಅಂತದೆ ಒಂಜಿ ಕೋರಿ ವೈಪೋಣ ಭಾರಿ ಪೊರ್ಲ ಅದಲ್ಲಿ ಈ ಪ್ಲೇಸ್ ದೇವಲೋಕ ಪಂಡದು ಒಂದು ಪೇರ್ಲಾಡ್ದು 100 ಕಿಲೋಮೀಟರ್ ದೂರ ಒಪ್ಪಣೆ ಫಸ್ಟ್ ಇಡವೆ ಆಡ್ಬೇಕು ಅವಳು ಮೂಳೆ ಬಾರ ಪಂಡದ ಟ್ಯಾಂಕ್ ಇದ್ದಾವಳೆ ಆಯ್ತಾ ಜೂರು ಏನಪ್ಪ ಬಾಯ್ ಅವಳು ಮುಳ್ಳುಂಡು ಮೂಳೆ ಪೋಯಿ ಈ ಪ್ಲೇಸ್ ಹೋದ್ರೆ ದೇವಲೋಕ ಅನ್ಪೇರು ಬ್ಯೂಟಿಫುಲ್ ಅದು ಉಂಟು ಪ್ಲೇಸ್ ತಿಯರ ಆಂಡ ಜಾಗ್ರತೆ ಪೆರ್ಮರಿ ಯೂರೋಪು ಪ್ಲೇಸಿಗೆ ಎತ್ತಿಯನಮ್ಮ ಎಂಚು ಬಲ್ಲೆಂಜಿದಂಡಿ ಹೊರ ಪಕ್ಕಡ ಜಂಜು ಅನ್ಬಿಡತ್ತೆ ಬುಕ್ಕದ ಆಲಜ್ಜಿ ಮುಳು ಬೇತ್ತೆ ದಾಯ್ತಾ ಈ ಈಡ ಮೂಳೆವಲ್ಲ ಧ್ಯಾನ ಈಡ ಎತ್ತಿಯವಲ್ಲ ಇವಡೆ ಮಾಮೆ ಆಡ ಬುಕ್ಕವಯ್ಯ ಅಣ್ಣ ಪಾತಿರ್ಲೆ ಅಭಿಷೇಕ್ ಬ್ರೋ ಪಾತಿರ್ಲೆ ಅಣ್ಣ ಪ್ಲೇಸಾ ಕ್ಲೌಡ್ ಉಂಡು ಇದು ತೋಜುಜಿ ಸೋಕುಜಿ ಒಂಜೆಲ್ಲೇ ದೇವರ ಮನೆ ಮಾಡೋಳಿ ಎಲ್ಲೇ ದೇವರ ಮನೆ ದೈತಾ ಒಂಜೆಲ್ಲೇ ದೇವರ ಮನೆ 3-4 ಬಲನ ಪೂರೆಲ್ಲ ಬಲೆ 5 ಫ್ರೆಂಡ್ಸ್ನಾಗ ಬರ್ತೀರಿ ಬಲೆ ಪ್ರಾಪಲ್ಲಿ ಬ್ಯೂಟಿಫುಲ್ ಅದುಂಟು ಪ್ಲೇಸ್ ತುಲೆ ತೂವೆ ಮಾತ್ರ ಭಯಂಕರ ಕ್ಲೌಡ್ ಉಂಡು ತುಲೆ ಭಯಂಕರ ಕ್ಲೌಡ್ ಉಂಡು ಪ್ಲೇಸ್ ಭಾರಿ ಪೊರ್ಲುಂಡು ತುಲೆ ಭಯಂಕರ ನನ್ನ ಬರ್ಸದ ಮುಗಲುಂಡು ಬರ್ಸ ಬುರ್ತುಜಿ 12 ಗಂಟೆ ಇಲ್ಲಡ್ದು ಬಿದ್ದಾರ್ತೆ ಅಂಚನೆ ಉಂಡು ಬರ್ಸ ಇತ್ತೆಲ್ಲ ಪಿರಿಪಿರಿ ಇತ್ತೆ ಚೂರು ಜಾಸ್ತಿ ಅಂಟು ಮುಳ್ಳು ಬರ್ಸ ಬತ್ತನ ಕೋಟೆ ಉಂತುಜಿ ಆಯ್ ಮನ್ಪಲೆ ಎಂಚು ಬನ್ಲೆ ಆಗಸ್ಟ್ ತಿಂಗಳು ಅಂತ ಬತ್ತನ ಭಾರಿ ಪೊರ್ಲಾಮ್ ಈ ಪ್ಲೇಸಿಗೆ ಬತ್ತಂಡ ಭಾರಿ ಪೊರ್ಲಾಮ್ ತೀರ ಒಂತೆರ್ದು ಮುಳ್ಳು ಕುಳ್ಳುಗ ಬುಕ್ಕವನವ ಅಂಚಿ ಹೋಯ್ ಅಂಚಿ ತಿರ್ತು ಬೋಂಡ ಗೋಳಿ ದರ್ಕ ಮನ್ಪಣ ಊರಿಗೆ ವೈರಾಪುಂಡು ಬೊಕಲ್ ಪುಂಜಿ ಎಲ್ಲೇ ಜಲಪಾತ ಉಂಡು ಇತ್ತ ಉಂಡ ಗೊತ್ತುಜಿ ಅವಳೊಂಜಿ ದೇವಸ್ಥಾನದ ಶಾಸ್ತ್ರ ದೇವಸ್ಥಾನ ಉಂಡು ಅಲ್ಪನೆ ಈರು ಬತ್ತಿತ್ತಾರ ಪೂರೆಲ್ಲ ಬರ್ಪೇರಿ ಅವರವರ ತೀರ ಸೋಕೊಂಡು ತೀರ ಪ್ಲೇಸ್ ಒಂದು ಪ್ಲೇಸ್ ಅಲ್ಲ ತೊಂಜಿ ಗುಡ್ಡೆ ಮಲ್ಲ ತೂಪನ ಜನದ ಅಜ್ಜಿ ಅದು ಇತ್ತ ಆ ಗುಡ್ಡೆ ಪೂರ ಬಿಲ್ಡಿಂಗ್ ಊರ ಕೆಲವು ಟವರ್ ಊರ ಕಟ್ಟಿದ್ದೀರಿ ಹೂವು ದೂರ ತೋಜುಂಡಾ ತೂಪ ಬ್ಯಾನಕ್ಲೆ ಒಂದು ಆಯ್ತಾ ಪನ್ನೆಂಡ ಮೆಡಿಕಲ್ ಕಾಲೇಜ್ ಉಕ್ಕಿನಡ್ಕ ಮೆಡಿಕಲ್ ಕಾಲೇಜ್ ಫ್ರೆಂಡ್ಸ್ ಅಂಚನೆ ಈ ಪಡೆ ತೋಜುಂಡು ಹೊತ್ತುಜಿ ಬಲ್ಲೆ ಎಂಜಿದಂಡು ಅವಳೊಂದು ಇಂಜಿನಿಯರಿಂಗ್ ಕಾಲೇಜ್ ಉಂಡು ಪೊಳಿದು ಊರ್ನ ಅಂಚನೆ ಒಂದು ಬ್ಯೂಟಿಫುಲ್ ಪ್ಲೇಸ್ ಝೂಮ್ ಔಟ್ ಮಂತು ಮೂಲೊಂಜಿ ಬೇಗಡೆ ಉಳ್ಳಿ ಈ ಬೇಗಡೆನ ಪಾತ್ರೆ ಕೇಂಡಿದ್ದು ನೀರ್ಲದ ಮತ್ತಜಿ ಓಲು ಅಲ್ಪ ಉಂಡು ಬಿಲ್ಡಿಂಗ್ ಉಂಡು ಎಣ್ಣೆ ಆಡೇಜಿ ಒಬ್ಬನೇ ಮೂಳು ಒಂಥರ ಕುಳ್ಳು ಮೂಳು ಕುಳ್ಳು ಮಾರ ನೀನು ಲವರ್ಡ್ ಅಂತ ಒಂಥರದ ಕುಳ್ಳು ಹೆಂಗೆ ಬಚ್ಚು ಯಾನು ಒಂಥರದ ಕುಳ್ಳು ಯಾನು ಉಳ್ಳು ಅದೇ ಅರ್ಪಜಿ ಹೆಂಗು ಬಚ್ಚುಂಡು ರಂಜಿತ್ ಕುಮಾರ್ ಪೀರ್ ರಂಚು ಸಿಯಾವನ ಬರ್ಸದ ಸೌಂಡ್ ಇಲ್ಲ ಪೇರಿ ಬರ್ಸ ಮತ್ತೆ ವೈಪಿ ರೇಟ್ ಉಂಟು ಅಂತಲ್ಲ ನನ್ನ ಮೊಬೈಲ್
ಹಾಯ್ ಫ್ರೆಂಡ್ಸ್ ನಮಿತ್ ಓಡೆ ಬತ್ತ ಪಂಡ ದೇವಲೋಕಕ್ಕೆ ಬತ್ತದ ಭಾರಿ ಪೊರ್ಲುಂಡು ಪ್ಲೇಸ್ ಚೂರು ಕ್ಲೌಡ್ ಜಾಸ್ತಿ ಉಂಡು ಬರ್ಸ ನಮ್ಮ ಇಲ್ಲಾಡ್ದು 12 ಗಂಟೆ ಬಿದ್ದಾರ್ಥ ಅಂಚನೆ ಪಿರಿ ಪಿರಿ ಬರ್ಸ ಬರೋದುಂಡು ಆಂಡ ಮೂಳು ಪಚ್ಚೆ ಪಚ್ಚೆ ಉಂಡು ಎಂಚ ಉಂಡು ಪಂಡ ಪಚ್ಚೆ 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 ಅದುಂಡು ಭಾರಿ ಪೊರ್ಲುಂಡು ಅಂಚನೆ ಲೈವ್ನು ಪೂರ ಶಾರ್ ಮನ್ಪ್ಲೆ ಇದೆ ಗಂಟೆ ಗಂಟೆ ಒಂಜರ ಒಂದು ಬತ್ತುಂಡು 1 ಗಂಟೆಲ 19 ನಿಮಿಷ ಅಂಡ್ ಲೈವ್ ಅಂದ್ರೆ ಬಾರಿ ಪೊರ್ಲುಂಡು ಒಳ್ಳೆ ದೂರಾಡು ಮೆಡಿಕಲ್ ಕಾಲೇಜ್ ತೋಜುಂಡು ಇಂಜಿನಿಯರಿಂಗ್ ಮೆಡಿಕಲ್ ಕಾಲೇಜ್ ತೋಜುಂಡು ಬಾರಿ ಪ್ಲೇಸ್ ತುಲೆ వాళ్ళు దూరడు పుగే పోందుండు భారీ పొరలు ಮತ್ತೆ ಸ್ವಲ್ಪ ಇದಾನು ಕೃಷಿ ಏದ ಮಾತಂದುಲ್ಲ ಹೂವಳು ದೂರಡು ಆ ಜಾಗ ಕೆಂಪು ಅಂಡು ಬಾಕಿದವರು ಪಚ್ಚೆ ಉಂಡು ಅವಳೆ ಭಾರಿ ಪೊರ್ಲುಂಡು ಫ್ರೆಂಡ್ಸ್ ನಮಿತ್ತೆ ಅವಳು ಜನ ಇತ್ತರನ ಪೋಪು ನೋಡಿಸಿ ಅವಳು ಅಡೆ ಬೋದರ್ಕ ಪರ್ಪಂಚಿಗೆ ಬರ್ಕ ಕೊಡೆ ಮಾಡಿ ಪೊಡ್ಚಿ ಬ್ರೋ ಬಲನ್ನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಪುರ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಅಂಜನೆ ಬಾರಿ ಪೊರ್ಲುದ ಪ್ಲೇಸ್ ಉಂದು ತುಯರ ಬಾರಿ ಪೊರ್ಲು ಉಂಟು ತುಲೆ ಫೇಸ್ಬುಕ್ ಪಂತಿಂಡು ತುಲೆ ಎಂಚ ಉಂಡು ಗೊತ್ತುಂಡ ಸೋಕುಂಡು ಕಿಲೋ ಬೇನೆ 10 ಪೈಸೆ ಸರಿ ಜನ ಕಾಮಿಡಿ ಪೈ ಒಂದು ಕೊಡೋರು ಪಾರ ಆಪುನಿ ಅಮ್ಮ ಮಾರ್ಗೊಡೆ ಬೈ ಬಲ ಮಾರ್ಗೊಡೆ ಬೈ ಬಲ್ಲೆಡೆ ಬರ್ಚು ಒಬ್ಬನೇ ಈ ಪ್ಲೇಸ್ ಬರ್ಕ ಭಾರಿ ಪೊರ್ಲುಂಡು ಪ್ಲೇಸ್ ಲೈವ್ ತೂಪಾಯ ನಾನಾರ ಪೋಣ ಬರ್ಕ ಯಾವಂತರ ಪೋಪುನೆ ಅಣ್ಣ ಲೈವ್ ಕಟ್ ಮಾಡ್ತಾನೆ 1 ಗಂಟೆಲ 20 ನಿಮಿಷ ಅಂಡಿ ಫಸ್ಟ್ ಟೈಮ್ ಅದು ಇತ್ತು ಲಾಂಗ್ ಅವಳ ತುಳುಟು ಲೈವ್ ಮನ್ಪೇರಿ ಅಂಡ ಈ ರೀತಿ ಗುಡ್ಡೆ ಊರ ಬರ್ತದೆ ಲೈವ್ ಮನ್ಪು ಕಡಿಮೆ ಅದಕ್ಕೆ ಲಾಗ್ ಮನ್ಮಕ್ಳು ಜಾಸ್ತಿ ಸುಮಾರು ಜನ ಇದ್ದಾರ ನಮ್ಮ ಶಟರ್ ಬಾಕ್ಸ್ ಉಳ್ಳೇರಿ ಪವರ್ ಹೌಸ್ ಉಂಡು ಸುಮಾರು ಉಂಡ್ಲೆ ಮರ್ತೇನೆ ಹಿಂಗೆ ದೇರು ಅಭಿಷೇಕ್ ಆಯ್ ಎಮ್ಮೂಜಿ ಗಡ್ಪೀರು ಇರ್ನ ಗ್ರೂಪ್ ಪೂರ ಶೇರ್ ಮಾಡ್ಲೆ ಕನ್ನಡದಾಗಲಿ ಪೂರ ಕನ್ನಡದ ಇನ್ಸ್ಟಾಗ್ರಾಮ್ ವಿಡಿಯೋ ಮಾಡ್ತಿರ್ತಾನೆ ಭಯಂಕರ ಸಾಧಾರಣ ವೈರಲ್ ಆದಿತ್ತಂತೆ ಎಲ್ಲಿ ಸುಮಾರು ಜನ ಉಳ್ಳೇರಿ ಕನ್ಯಾನಡಿ ನಾನು ಅನ್ಪೆ ನಾನು ಬತ್ತನಕ್ಲೆ ಎನ್ನ ಪುದರ ಅಶ್ವತ್ ಜೀಪ್ ಆಡಿದು ನಾವಿದ್ದ ಮೂಳೆ ನಡ್ತೊಂದು ಪೋಯಿ ಮೆಲಾನೆ ಮುಳೊಂಜಿ ರೋಡ್ ಉಂಡು ರೋಡ್ ಉಡೆ ನಡ್ತೊಂದು ಪೋಯಿ ಸ್ಟೋರಿ ಪಾಡು ಅಯ್ಯೋ ನಾನು ಹೇಳಿದಟ್ಟು ಫೇಮಸ್ ಆಯ್ನ ಪ್ಲೇಸಿಗೆ ಬಂದರೆ ಲೈವ್ ಪಾಡ್ಕಣಮ್ಮ ಆಪಂಡು ದುಃಖ ರಾಣಿಪುರ ಅವರ ಪೋತೆ ಅದು ಎರಂಚ ಹಾಂ ಒಂದು ಬೇವರ್ ಸಿಗ್ಲು ಪಾಡ್ತಾನೆ ಗೊತ್ತು ಜಿ ಒಂದು ಫುಲ್ ಮದಿಮೆದ ಇದು ಸಾರ ಇತ್ತಂಡು ನೆಕ್ಕೊಂಜಿ ಯೋಜನೆ ಮನ್ಸೇರು ಮರ ಪಂಚಾಯತ್ ಇರ್ತೆ ಆಕ್ಲೆಡೆ ಕೊರ್ಪುನತ್ತ ಮರ ಆಕ್ಲೆ ತಿಂಗಳು ರಡ್ಡಿಂಗಳು ಹೊರ ಬರ್ಪೇರು ಕಜಗೊಂಡಾರ ಒಂದು ಏತು ಕುಪ್ಪಿ ಬಾರ್ತಾ ಇರೋದುಲೆಗೆ ಅಕ್ಲೆ ಐತಿ ಕೆಲಸ ಒಂದು ಬೇವರ್ಸಿ ಬಾರ್ತೇನೆ ಗೊತ್ತು ಜಿ ಓ ಭಯಂಕರ ಒಂದು ವೇಸ್ಟ್ ಒಂದು ಅಣ್ಣ ಬಾಯ್ ಇರ್ನ ಒಣಸಣತ್ತ ಏಪಲ ಕುಷ್ಟುಪ್ಲೆ ಅಭಿಷೇಕರ ಬಾಯ್ ಬಣ್ಣೊಂದು ಎಲ್ಲ ದೂಕ ಎಲ್ಲ ಒಂಜಿ ಪ್ಲೇಸ್ ಎಡ್ಡೆ ಪ್ಲೇಸ್ ದೂಕ ಅಂಚನೆ ವಿಡಿಯೋನ ಶೇರ್ ಮಾಡ್ತು ಬಿಡ್ಲಿ ಇರ್ಬೋಣಾಗ ಒಂದು ಏರು ಪಾರ್ತನೆ ಗೊತ್ತು ಜಿ ಕಜೋ ಬಾಡ್ತೇರಿ ಇತ್ತ ನಮ್ಮ ಒಂಜಿ ಬಾರಿ ಪೊರ್ಲದ ಪಂಚಾಯತ್ ಒಂಜಿ ಉಂಟು ಕಜೋ ವೆಜಿಪಿನಾಗ್ಲು ಆಕಡೆ ಬತ್ತು ಕೊಣಪ್ಪೇರು ಇಲ್ಲ ದಿಂದ ನೀನು ಮೂಳುಗೊಂತದೆ ಬಣ್ಣೆ ಪೈ ಆ ಪಂಡದ ಗುಣಜ್ಜಿ ಪೈ ಕಜೋ ಬಾಡ್ನ ಪಂಡದ ಗುಣಜ್ಜಿ ಬಾರಿ ಸೋಕು ಅಣ್ಣ ನಮಸ್ಕಾರ ಅಣ್ಣ 2 ಜನ ಒಳ್ಳೆಯರು ಮತ್ತೆ ಒಂಜಿ ರೋಡ್ ಪೋಂದುಲ್ಲ ಎಂಚಾಪನ ಗೊತ್ತು ಮೊಯ್ ರೋಡ್ ಪೋಂಡ ಎನ್ನ ದುಂಬುದಿಲ್ಲ ಪಾರಪಂಡು ಟೈಮ್ ಲ್ಯಾಪ್ಸ್ ಹಲೋ ಗಾಯ್ಸ್ ನಮ್ಮ ರಂಜು ಲಾಗರ್ ಎಂದು ನಮ್ಮ ರಂಜಿತ್ ಗೋಳಿದರ್ಕ ರಂಜಿತ್ ಫ್ರೆಂಡ್ಸ್ ಹಾಂ ರೋಡ್ ಇರಲ್ಲ ಬರ್ಪನ ಬಲೆ ಇಲ್ಲ ಉಳ್ಳಾರ ಕಾಲೇಜ್ ಹೋಗ್ತಾರ ರೋಡು ಅಲ್ಲಲ್ಲ ರಂಜಿತ್ ಬ್ರೋ ನಮ್ಮ ರಂಜಿತ್ ಬ್ರೋ ಆ ಗೋಳಿದರ್ಕದೆ ಬಲ್ಲನ್ನ ನುದು ರೋಪಣ ಓ ನಿನ್ನ ಮಾಮಿನಿಲ್ಲ ಅಡ ಎಂಕ ಬಚ್ಚುಂಡು ಮರೆ ಒಂದು ಬೇರೆ ಮಿನಿ ಲಾಗರ್ ನಮ್ಮನೆ ಮಿನಿ ಲಾಗರ್ ಮುಳ್ಳುಗಂತನ ಮರ ನೀರಿದೆ ತೊಂದೊಳಿ ಮರ ಓ ಕುಲೆ ಈತ ಕುಲೆ ಒಂಜಿ
ಮಿತ್ತೊಬ್ಬನ ನೋಡ್ತಿ ತಿರ್ತುಂತ ಹಿಂಗೆ ಹಚ್ಚು ಹಾಂ ಹಾಂ ಅಬ್ಬಾ ಹಲೋ ಹಾಯ್ ಫ್ರೆಂಡ್ಸ್ ನಮ್ಮೈತೆ ದೇವಳಕ್ಕೆ ಬರ್ತದ ದೇವಳಕ್ಕದ ವ್ಯೂ ಪಾಯಿಂಟ್ ತುಯ್ಯರ ಬಸ್ತಾ ಹೊರ ವ್ಯೂ ಪಾಯಿಂಟ್ ತುಯ್ಯ ಬಾರಿ ಬರಲಿತ್ತಂಡು ಅಣ್ಣ ಚೂರು ಕ್ಲೌಡ್ ಇಂಜಿದ್ರೆ ಆಗಸ್ಟ್ ತಿಂಗಳು ಬತ್ತಂಡ ಏರಿಯಾ ಯಾರೋ ಉಳ್ಳಿ ಏರಿಯಾ ಏರು ಆಯ್ತಾ ಆಯ್ತಾ ಹಾಂ ಅಮ್ಮ ಹಂಚ್ಬೋದು ಇಂಚು ಬರ್ಕ ನಮ್ಮ ಕಡೆ ಹತ್ತಾನೆ ಆమె తోపు జారు వాళ్ళు జనం లేరు నీకు ధర్మం నీకు నీరు ఎత్తుందిలే పండ నీరు తెస్తాను మంచని అన్న ఆయన్న రంజిత్ బ్రో పోయారా ರಡ್ಡು ಜನ ರಂಜಿತ್ ಬತ್ತೇರಿ ಜನಲ್ಲ పోయేರಿ ಬ್ಯೂಟಿಫುಲ್ ಪ್ಲೇಸ್ ಮತ್ತು ಯಾರತ ಪೊಳಿದುಪುರ್ನ ಇಂಜಿನಿಯರಿಂಗ್ ಕಾಲೇಜ್ ಸುಮಾರು ಸತಿ ಬರ್ತದೆ ಏರು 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 ಅಯ್ಯಯ್ಯೋ ನವಿಲಿಜ್ಜು ಒಂಜಿಲ್ಲ ಒಂಜಿ ನವಿಲಿಜ್ಜು ಫ್ರೆಂಡ್ಸ್ ಇದೆ ಪೂರ ಪೋಯರ ಇಡತ್ತಿನಾಗ ಪೂರ ಬಡ ಒಂದು ನದೋಜುಂಡು ಪೂರ ಎಲ್ಲ ಹಿಡಿದು ಪೋಯಿರಿ ಏರೆಲ್ಲ ಇಜ್ಜರಿತ್ತೆ ಉಳ್ಳರ ಈ ಬಗ್ಗಿದು ನನಗೆ ಪೋಡಿ ಅವನು ಮರ ಪೊಯ್ ಏರೆಲ್ಲ ಇಜ್ಜರಿ ನೆಟ್ಟು ಪೊಯ್ ಇಲ್ಲ ಹಾಯ್ ಫ್ರೆಂಡ್ಸ್ ಏರೆಲ್ಲ ಇಜ್ಜರಿ ಯಾಂತು ಬೇಕತ್ತು ನೋಡು ಬಿಡಬಿ ಮೂಳೆ ಬೈ ಪೋ ಮೂಳೆ ಮೂಳೆ ಪೋ ಜನ ಜಲತ ಹಲೋ ಫ್ರೆಂಡ್ಸ್ ಅಂಚೆ ನಮ್ಮ ಬ್ಯೂಟಿಫುಲ್ ಪ್ಲೇಸ್ ಬರ್ತದೆ ನಮ್ಮ ಇಂಟರ್ನೆಟ್ ಕಟ್ಟಾಡಿ ಇಡತ್ತನಾಗ ಚೂರು ಲಾಗ್ ಹೋಯ್ತಂಡು ಒಂಜಿ 100 KB ಹೋಯ್ತಂಡು ಭಾರಿ ಪರ್లేదు ಬ್ಯೂಟಿಫುಲ್ ಅಲ್ಲ ಹುಗೆ ಓಪನ ವ್ಯೂ ಪಾಯಿಂಟ್ ತೂಲೆ ಎಂಚ ಉಂಡು ಹೊರ ಕೊಡೆ ಬತ್ತೆ ಎಂಕ ಹಾಯ್ ಫ್ರೆಂಡ್ಸ್ ನಿಂಗೆ ತೂಲೆ ಭಾರಿ ಪೊರ್ಲುಂಡು ಎಂಚ ಉಂಡು ಹೊತ್ತುಂಡು ತೂಲೆ ಎಲ್ಲ ಮಲ್ಲ ಜಾರನ ಕುತ್ತಮಂಡಾವು ಎಂಚು ಬೇಕ ಬಲ ಈ ಬೇಕಾ ನೋಡಿ ಯಾನ್ ಮೆಲ್ಲ ಯಾನ್ ಬೂರ್ನ ಹಾಯ್ ಫ್ರೆಂಡ್ಸ್ ತೂ ಬಾಬಾ ಯಾ ಮ್ಯೂಸಿಕ್ ಏನು ಮಾಡ್ಪ ಇತ್ತನಾಗ್ಲ ತುಲೆ ಹಾಯ್ ಫ್ರೆಂಡ್ಸ್ ತುಲೆ ಎಂಚ ಉಂಡು ಝೂಮ್ ಅಂತು ಪವನಿಗ್ಲೆ ತುಲೆ ಎಂಚ ಉಂಡು ತುಲೆ ಎತ್ತಿ ಬ್ಯೂಟಿಫುಲ್ ಉಂಡು ತುಲೆ ಫ್ರೆಂಡ್ಸ್ ಬ್ಯೂಟಿಫುಲ್ ಅದು ಉಂಡು ಫ್ರೆಂಡ್ಸ್ ನಿಖಲು ತುಲೆ ಅಂಚುಂಡು ಆ ಕ್ಲೌಡು ಆ ಪುಗ್ಗೆ ಮತ್ತ ಪೂಪನೆ ಭಾರಿ ಪೊರ್ಲುಂಡು ಆ ದೂರ ಒಂಜಿ ಇಲ್ಲುಂಡು ಅಯ್ಯೋ ಝೂಮ್ ಅನ್ಪಗ ಅಂದುಲೆ ಅಂದೆ ಒಂಜಿ ಇಲ್ಲುಂಡು ತುಲೆ ಭಾರಿ ಪೊರ್ಲುಂಡು ಬಲೆ ಪೂರೆಲ್ಲ ವೀಡಿಯೋ ಬಲ್ಲೆ ಆಯ್ ಮನ್ಪ್ಲೆ ಎಂಚ ಉಂಡು ಹೊತ್ತುಂಡು ಪ್ಲೇಸ್ ಭಾರಿ ಪೊರ್ಲುಂಡು ಇತ್ತೆ ಅಂದರೆ ಅವಳು ಚೂರು ಪುಗೆ ಬಂದುಂಡು ಬೆಂದಿರಿಗೆ ಸುವಾರ್ತಾರ ಅಂತ ತೋಜುಂಡು ಬೆಂದಿರ್ಗ ಸೂಟನಂಗ ಅವ ಎಂಚ ಬುಗ್ಗೆ ಹೋಪಣೆ ಆ ಜಾಗಡ್ ಮಾತ್ರ ಬುಗ್ಗೆ ಹೋಪಣೆ ಅವಳೆ ಮಾತ್ರ ಬುಗ್ಗೆ ಹೋಪಣು ಬುಗ್ಗೆ ಹೋಗೋಣ ತುಯ್ಯರ ಭಾರಿ ಪೊರ್ಲ ಫ್ರೆಂಡ್ಸ್ ಝೂಮ್ ಔಟ್ ಅನ್ಪ ಅಂದಲೆ ಚೂರು ಬರೀಕ್ ಪೋಯ್ ಬಲೆ ಗಟ್ಟಿ ಪತವನೆ ನಾನು ಈ ಜೋಡು ಒಂಜಿ ಮುಳ್ಳುಂಡು ದಾಯ್ತಂಡು ಈ ಕುಪ್ಪಿ ಚೂರು ಅಂತ ತೋಜುಂಡು ಇದು ಎತ್ತು ಬಾಬಾ ಈ ಪಾಯಿಂಟ್ ಮ್ಯೂಸಿಗೆ ಮಾಡ್ಪ ಎಂಚ ಉಂಡು ಪಲ್ಲೆಗೆ ನಮ್ಮ ದೇವಲೋಕಂ ಎಂಚ ಉಂಡು ಪಲ್ಲೆಗೆ ನಮ್ಮ ದೇವಲೋಕ ಭಾರಿ ಪೊರ್ಲಿ ಜಾ ಯು ಪಾಯಿಂಟ್ ತುಲೆಗೆ
ಸೋಕುಂಡು ಮಂತ್ರಿ ಮಾತ್ರ ಮುಳು ಏಪಳ ಬರೀ ಮುಳು ಜನ ಉಪ್ಪೇರು ಈ ಬಿಲ್ಡಿಂಗ್ ಕಾಪುನಾಕ್ಲು ಉಪ್ಪೇರು ದಾನ ಪುಂಜುಡಿ ನಿಜ್ಜಂಡು ಯಾನು ಸುಮಾರು ದಿನ ಉಂಡು ಬರನ್ನ ಅಂಚ ಬತ್ತನೆ ಒಂಬಿಲ್ಲ ಸೋತ್ತನೆ ಹೋದ್ ಬಾರ್ಕ ಬಂಡು ಅಂಚನೆ ಗಂಟೆ ಅಂಡ 1:35 ಉಂಡು ಫ್ರೆಂಡ್ಸ್ ಯಾರಂದ ಯೂ ಪಾಯಿಂಟ್ ಬ್ಯಾಕ್ ಸೈಡ್ ದಾಲಜ್ಜಿ ಮುಳು ಮಾತ್ರೆ ಯೂ ಪಾಯಿಂಟ್ ಎಂಚುಂಡು ಸೋಕಿಜ್ಜ ಮುಲ್ಪ ಕಾಲೇಜಿನಾಗ ಇದು ಬಾಗಿಂದ ಓಯ್ ಮನೆ ಮಕ್ಕಳು ಕೊಡ ಪಾತನ ಹಾಯ್ ಫ್ರೆಂಡ್ಸ್ ಅವರ ಬ್ಯಾಕ್ ಸೈಡ್ಗೆ పోయి ಫ್ರೆಂಡ್ಸ್ ಎಂಚ ಉಂಡು ಗೊತ್ತುಂಡ ಭಾರಿ ಪೊರ್ಲದ ಪ್ಲೇಸ್ ಕೋಸಿ ಅಪ್ಪನು ತುಯ್ಯಾರ ಅಂದ್ರೆ ಈ ಸೈಡ್ ಬ್ಯಾಕ್ ಸೈಡ್ ಸರಿ ಇಜ್ಜಿ ಒಳ ದೂರ ಅಡಂಜು ತುಪ್ಪ ಜೂಮ್ ಅಂತ ತುಪ್ಪ ದಾಯ್ತಾ ಬಾನು ನಿಕ್ಲು ಒಂದು ಆಯ್ತಾ ಬಂದ ಉಕ್ಕಿನ ಅಡ್ಕ ಅಡ್ಡಲಕ್ಕೆ ಅಕ್ಕಳೆ ತೋಜು ಹಾಂ ಉಕ್ಕಿನ ಅಡ್ಕದ ಮೆಡಿಕಲ್ ಕಾಲೇಜ್ ಫ್ರೆಂಡ್ಸ್ ಜೂಮ್ ಔಟ್ ಮನ್ಪೆ ಬಲೆ ಮಾತಾರಲ್ಲ ಬಲೆ ಕಾಮೆಂಟ್ ತೋರಿಪುಂಡು ಬಲೆ ಬೇಕಳೆ ಒಂದು ಪರಾ ಕಾಲೇಜ್ ಇದೆ ಸುಮಾರು ವರ್ಷ ಉಂಡು ಒಂದು ಇಂಜಿನಿಯರಿಂಗ್ ಕಾಲೇಜ್ ಇಂದು ಒಲಿದು ಪೂರ್ದು ಜನ ಎಂದ ಜಪ್ತಿವ್ರ ಅಂತ ಇತ್ತೇರಿ ತುಂಬು ಮುಳಿತ್ತೇರಿ ಜನ ನಾನಿವರ ಬನ್ನಾಗ ಫ್ರೆಂಡ್ ನಕ್ಲೋಟಿ ಬನ್ನ ಇರ್ದು ಕ್ಯಾನಿಡೆ ಬತ್ತಜ್ಜಿ ಭಾರಿ ಪೊರ್ಲುಂಡು ಅಂಚನೆ ಎಂಚುಂಡು ಪನ್ನಡ ಬ್ಯೂಟಿಫುಲ್ ಅದುಂಡು ದೇವಲೋಕದ ಪ್ಲೇಸ್ ಒಂಜಿ ಪದ್ಯ ಪಂಡದು ಉಂತಾಗ ಏತು ಪೊರ್ಲು ನಮ್ಮ ದೇವಲೋಕ ಅಂಚೆ ಲಾಸ್ಟ್ ಒಂಜಿ ವ್ಯೂ ಪಾಯಿಂಟ್ ತೂಪದು ವಿಡಿಯೋನು ಇಡೆ ಎಂಡ್ ಅನ್ಪ ಅಂಚನೆ ದೇವಲೋಕದ ವ್ಯೂ ಪಾಯಿಂಟ್ ತುಯರತ್ತ ಇನ್ನಿತ ಲಾಗ್ ಈತೈತೆ ಗಂಟೆ 1:40 1 ಗಂಟೆ ಹಿಡಿದು ಮಿತ್ತಾಂಡಿಲ್ಲ ಇವು ಇಷ್ಟನ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಪೂರೈರ್ಗ್ಲ ಬೈ ಬೈ ಅನ್ನೊಂದು ಎಳದುಕ ಗಾಯ್ಸ್ ತುಳುನಾಟದಕ್ಲೆ ಅಕ್ಕನಕ್ಲೆ ಮೆಗ್ದಿನಕ್ಲೆ ಲವರ್ನಕ್ಲೆ ಪೂರೈರ್ಗ್ಲ ಶೇರ್ ಮಂತ್ ಬಿಡ್ಲೆ ವಿಡಿಯೋ ನಾನ ಎಂಜಾಯ್ಮೆಂಟ್ ಆಯ್ನ ವಿಡಿಯೋ ಅರ್ಕ ಲೈವ್ 1 ಗಂಟೆ ಹಿಡಿದು ಮಿತ್ತಾಂಡು ಸೈನಿಂಗ್ ಔಟ್ ಪನ್ನೊಂದು ಯಾನು ನಿಕ್ಲಿನ ಅಶ್ವಥ್ ಜಿ ಅಂಕಿತ್ ಮುಳುಳ್ಳೆ ಅಂಚನೆ ಬೈ ಬೈ ಬಣ್ಣೊಂದು ಎಳದುಕ ಗಾಯ್ಸ್ ಬೈ ಬಾಯ್